नमो भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। भगवते वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। नारायणं नमस्कृत्य नमस्कृत्य नरं चैव नरोत्तमम् नरोत्तमम् देवीं सरस्वतीं व्यासं देवीं सरस्वतीं व्यासम् ततो जयामुदीरयेत्। तो जयामुदीरयेत्। नष्टप्रायेषु भद्रेषु नष्टाप्रायेषु भद्रेषु नित्यं भागवत सेवया नित्यं भागवतसेवया भगवती उत्तमा श्लोके उत्तमश्लोके भक्तिर्भवति नैष्टिकी। भगवति भगवति स्तुति। हरे कृष्ण। ಹರೇ ಕೃಷ್ಣ ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ ಪದ್ದೆನ್ಮ ಮಹಾಪುರಾಣದ ಶ್ರೇಷ್ಠವಾಯಿನ ಪುರಾಣ ಶ್ರೀಮದ್ ಭಾಗವತಂ ಅಂಚದ ಈ ಜಗತ್ತನ್ನ ತಿರಿಯುನ ಬಗೆತ್ತ ವಿಷಯನ ಮುಲ್ಪ ತೆರಿಪಾ ಒಂದುಲ್ಲೇರ್ ಅಂಚದ ನಮ್ಮ ಎಂಚ ಈ ಜಗತ್ತದ ಬಂಧನ ಬೂರ್ದ ಅಂಚೆನೆ ಯೋಗರ್ದ ಎಂಚ ಮುಕ್ತಿನ ಪಡೆಯವನ ಅಂಚೆನೆ ಆತ್ಮ ಪರಮಾತ್ಮನ ತೀರ್ಮಾನ ಇನ್ನು ಕೊಡೆದ ಕ್ಲಾಸ್ ಇರ್ತುಯ್ಯ ಅಂಚೆನೆ ಇತ್ತೆ ಈ ಭೌತಿಕ ಹೊದಿಕೆ ಇಜ್ಜಂದನ ಆತ್ಮ ಅಂಚದ ಆತ್ಮಗ ಈ ಭೌತಿಕವಾಯಿನ ಒವೇ ಪದರ ಪನ್ಪುನ ಇಜ್ಜಿ ಅಂಡವು ಪಂಡ ತಪ್ಪು ಕಲ್ಪನೆ ಇರ್ದಾವರ ಪಂಡ ಅವು ಎಂಚ ಬಂಧನಡ್ ಬತ್ತು ಬೂರ್ದುಂಡು ಐನ್ ಮುಲ್ಪ ಕಪಿಲ ಭಗವಂತ ಭಾರಿ ಪೊರ್ಲುಡು ನಮಗೆ ಈ ವಿಚಾರನ ತೆರಿಪಾದ ಕೊರ್ಪೇರು ಅಂಚದು ನಮ್ಮ ಇತ್ತೆ 14ನೇ ಶ್ಲೋಕ ಅವೇ ದಾದ ಪನ್ಪೇರು ಕಪಿಲ ಭಗವಂತ ನಮಕ್ ಭಾರಿ ಪೊರ್ಲುದ ವಿಚಾರನ ತೆರಿಪಾದ ಕೊರ್ಪೇರು ಪಂಡ ಮಾತ ನಮ್ಮ ತೆರಿಯೋಡಾಯ್ನ ಅಂಚದು ಇದೆ ನಮ್ಮ ತೆರಿನ ಅಂಡರ್ಸ್ಟ್ಯಾಂಡ್ ಮಂತಂಡ ಭಗವದ್ಗೀತಡ್ ಕೃಷ್ಣ ಪಂಡಂಚೆನೆ ಅದೇ ತುಲೆ ದಾಯ ಪನ್ಪನೆ ಪಂಡ ಭಗವದ್ಗೀತಡ್ ನಮ್ಮ ತೂಪತೆ ಭಾರಿ ಸ್ಪಷ್ಟವಾದ ಬರ್ಪುಂಡು ತುಲೆ ಮಾತೆಲ್ಲ ಅಂಡರ್ಸ್ಟ್ಯಾಂಡ್ ಮನ್ಪಡ ಈ ವಿಚಾರ ಕಲ್ಪನಾ ಮಾತೆಲ್ಲ ನೆನಪಿದೆ ಹೊಡ್ದು ಆಯ್ಪಂಡ ಕ್ಷೇತ್ರಜ್ಞ ವಿಭಾಗ ಯೋಗ ಅದೇ ಭಗವದ್ಗೀತೆ 8ನೇ ಚಾಪ್ಟರು 13ನೇ ಚಾಪ್ಟರ್ ಅದೇ ಆಯ್ತಾ ನಮ್ಮ 13 ಚಾಪ್ಟರ್ ತುಂಡ अबे 13 चैप्टर 24th वर्स तुले देवर पनपेर अंचद इदे नम अंडरस्टैंड मनपोडिगे दादा पनपेर य एवं वेत्ति पुरुषं प्रकृतिं च गुणैः सह सर्वथा वर्तमानोऽपि न स भूयोऽपि जायते. One who understands this philosophy concerning material nature, the living entity and the interaction of the modes of material nature is sure to attain liberation. He will be not take birth here again regardless of his present position. अवे स्पष्ट बनते देवे अवे ಭಾಗವತಂ ಮಸ್ತ್ ಡಿಟೇಲ್ ಆದ ಈ ವಿಚಾರಣೆ ನಾವು ತೆರಿವಾದ ಕೊರ್ಪುನೇವೆ ಮಾತೆರಿಗಳ ಗೊತ್ತುಬೋಡು ಕನೆಕ್ಷನ್ ಎಂಚಿನ ಭಗವದ್ಗೀತೆ ಭಾಗವತಂದ
अबे अंचद प्रकृति अबे मेटीरियल नेचर अदे प्रकृति जीवी अदे लिविंग एंटिटी बొక్క इंटरैक्शन ऑफ द मोड्स ऑफ नेचर ಅದೇ ನೇತ ಕನೆಕ್ಷನ್ ಎಂಚಿನ ಅರ್ಥ ಅಂಡ ಮಂತೊಂಡನೆ ಅವಂಗೆ ಚೂರು ನಮ್ಮ ಲಿಬರೇಷನ್ ಗೆತ್ತೊನೆ ಗ್ಯಾರಂಟಿ ಅಂತ ಪನ್ಪೇರು sure to attain liberation he will not take birth here again ಅಕ್ಲಿಗೆ ಕೂಡ ಜನ್ಮ ಇಜ್ಜಿಗೆ ನಸ ಭೂಯೋ ಬಿಜಾಯತೆ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಅವೇ ಇದನ್ನ ನಮ್ಮ ಅರ್ಥವಂತರು ಅಂಚದ್ ನಮ್ಮ ಈ ಶ್ಲೋಕ ತೂಕ ದಾದ ಪನ್ಪೇರು ನೆಟ್ 14 ಶ್ಲೋಕ అయినే ಬಾರಿ ಪೊರ್ಲುಡು ಮುಲ್ಪೆ ಕಪಿಲ ಭಗವಂತ ಅಂದು ಫಿಲಾಸಫಿ ಐಕೆ ಸಾಂಖ್ಯ ಶಾಸ್ತ್ರ ಅಂದೆ ಪನ್ಪೇರು ಕಪಿಲ ಸಾಂಖ್ಯ ಮಸ್ತ್ ಫೇಮಸ್ ಇಂದು ಅಂಚದ ಶ್ಲೋಕ 14 ಯಾ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ಭೂತ ಸೂಕ್ಷ್ಮ ಇಂದ್ರಿಯ ಮನ ಬುದ್ಧಿ ಆದಿಷು ಇಹನೇಂದ್ರಿಯ ಲೀನೇಷು ಅಸತಿಯ ತತ್ರ ವಿನಿದ್ರಾ ನಿರಹಂ ಕ್ರಿಯಾ ಭೂತ ಸೂಕ್ಷ್ಮ ಇಂದ್ರಿಯ ಮನೋ ಬುದ್ಧಿ ಆದಿಷು ಇಹ ನೇಂದ್ರಿಯ ಲೀನೇಷು ಅಸತಿಯ ತತ್ರ ವಿನಿದ್ರಾ ನಿರಹಂಕ್ರಿಯ ನಾನು ಅವರ ಪನ್ಪವೆ ಭೂತ ಸೂಕ್ಷ್ಮ ಇಂದ್ರಿಯ ಮನ ಬುದ್ಧಿ ಆದಿಷು ಇಹನೇಂದ್ರಿಯ ಲೀನೇಷು ಅಸತಿಯ ತತ್ರ ವಿನಿದ್ರಾ ನಿರಹಂಕ್ರಿಯ ಮಾತೆಲ್ಲ ಶ್ಲೋಕ ಪನ್ಲೆವೆ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪ ಹರೇ ಕೃಷ್ಣ ಭೂತ ಸೂಕ್ಷ್ಮೇ ಸೂಕ್ಷ್ಮ ಇಂದ್ರಿಯ ಮನಃ ಇಂದ್ರಿಯ ಲೇನೇಶು ವಿನಿದ್ರ ನಿರಹಂಕ್ರಿಯ ಮನಃ ಇಂದ್ರಿಯ ಸೂಕ್ಷ್ಮ ಇಂದ್ರಿಯ ಮನ ಲೀನೇಶು ಅಸತಿಯ ತತ್ರ ಸೂಕ್ಷ್ಮ ಇಂದ್ರಿಯ ಮನ ಬುದ್ಧಿ ಲೀನೇಶು ಅಸತಿಯ ತತ್ರ ವಿನಿದ್ರಾ ನಿರಹಂಕ್ರಿಯ ಸೂಕ್ಷ್ಮ ಇಂದ್ರಿಯ ಮನಃ ಆದೇಶು ಸೂಕ್ಷ್ಮ ಇಂದ್ರಿಯ ಮನಃ ಬುದ್ಧಿ ಆದೇಶು ಹರೇ ಕೃಷ್ಣ ಭೂತ ಸೂಕ್ಷ್ಮ ಇಂದ್ರಿಯ ಮನ ಬುದ್ಧ್ಯಾದಿಷು ಇಹ ನಿಂದ್ರಯ ಲೀನೇಷು ಅಸತಿಯ ತತ್ರ ವಿನಿದ್ರಾ ನಿರಹಂ ಕ್ರಿಯಃ ಭೂತ ಅದೇ ಭೂತ ಪಂಡ ಸಂಸ್ಕೃತಡ್ జీవి అదే హైక వస్తువులు సూక్ష్మ భోగ వస్తువులు ఇంద్రియ హైక ఇంద్రియోಳು ಮನ ಮನಸ್ಸು ಬುದ್ಧಿ ಆದಿಶು ಬಾಕಿದವು ಇಹ ಮುಲ್ಪ ನಿದ್ರಯ ಪಣ ನಿದ್ರೆ ಹಿಡ್ದು ಲೀನೇಶು ಮುರುಕು ದಿಪ್ಪುನೇಟು ಅಸತಿ ಅಭಿವ್ಯಕ್ತಡ್ ಯಾ ಏರು ತತ್ರ ಅಲ್ಪ ವಿನಿದ್ರ ಎಚ್ಚರ ಆದುಲೆರು ನಿರಹಂಕ್ರಿಯ ಅಹಂಕಾರ ವಿಮುಕ್ತ ಆಯ್ನಾಯೇ ಅಂಚದ
ಕಪಿಲ ಭಗವಂತ ಪನ್ಪೇರು ಭಕ್ತೆ ಪಂಚಭೂತಲೆಡ್ ಭೌತಿಕ ಭೋಗ ವಸ್ತುಲೆಡ್ ಭೌತಿಕ ಇಂದ್ರಿಯಲೆಡ್ ಬೊಕ್ಕ ಭೌತಿಕ ಮನಸ್ಸು ಅಂಚನೆ ಬುದ್ಧಿ ಶಕ್ತಿಡ್ ಲೀನ ಪಂದದು ತೋಜಿಂಡಲ ಆಯ್ ಜಾಗೃತ ಬೊಕ್ಕ ಅಹಂಕಾರ ಮುಕ್ತೆ ಪಂಡದು ನಮ್ಮ ತೆರಿಯೋ ನೋಡು ಅವೇ ಆಯ್ ಅಂಚೆ ಇತ್ತನ ಅಂಚೆನೆ ತೋಜುವಗೆ ಆಂಡ್ ಆಯ್ ಐಟು ಇಟ್ಲ ಇಜ್ಜೆಗೆ ಆಯೇ ಇತ್ತದಿಲ್ಲ ಇಜ್ಜಂದು ಲೆಕ್ಕ ಉಪ್ಪೆಗೆ ಅವೇ ಅಂಚದ ಮುಲ್ಗ ಕಪಿಲ ಭಗವಂತ ಪನ್ಪೇರು ಒಂಜಿ ಭಕ್ತ ಆಯ್ನಾಯೇ ಪಂಚಭೂತಲೇಡು ಭೌತಿಕ ಭೋಗ ವಸ್ತುಲೇಡು ಪಂಡ ಪೂರ ಒಪ್ಪು ಇಲ್ಲ ಫ್ಯಾಮಿಲಿ ಪೂರ ಎಟ್ಲ ಉಲ್ಲೆ ಅದೇ ದಾದ ವೈರಾಗ್ಯಂದ ಕೆಲವರಿಗೆ ತೂಜು ಅಂಡ ಆಯ್ ಪೂರ ದೇವರನ ಸೇವೆಗೋಸ್ಕರ ಯೂಸ್ ಮನ್ಪೆ ಮಾತ ಅದೇ ಬೊಡೆದಿ ಜೋಕ್ಲೇನ್ ಚಾಂಬರೀಶ್ ಮಹಾರಾಜರು ರಾಜ್ಯ ಇತ್ತುನು ಪೂರ ಇತ್ತುಂಡು ಅದೇ ಭೋಗ ವಸ್ತು ಇರ್ತುನ ಗೊತ್ತಾಪುಜಿ ಅವೇ ಸಾಮಾನ್ಯ ಜನಕ್ಲಿಗೆ ಐಡೆಂಟಿಫೈ ಮನ್ಪೇರ್ ನಾಪುಜಿಂಚ ಅಂಚದು ಭೋಗ ವಸ್ತುಲೇಡು ಬೊಕ್ಕ ಭೌತಿಕ ಇಂದ್ರಿಯಲೇಡು ಬೊಕ್ಕ ಭೌತಿಕ ಮನಸ್ಸು ಬುದ್ಧಿ ಲೀನ ಪಂಡದು ತೋಜಿಂಡಲ ಆಯ್ ಜಾಗೃತ ಪಂಡ ಉಲ ಹಿಡ್ದು ಆಯ್ಗೆ ಅಪ್ಪಲ ದೇವರನ ಚಿಂತನೆ ಒಪ್ಪುಣ ಅಹಂಕಾರ ಮುಕ್ತ ಪಂಡ ನಮ್ಮ ತೆರಿಯೋ ನೋಡು ಆಯ್ ಅಹಂಕಾರದ್ದು ಬಿಡುಗಡೆ ಆದುಪೆ ದಾಯಪಂಡ ಯಾನ್ ಮಂತನೆ ಏನಾರ್ದು ಆಯ್ನ ಪನ್ಪುನಾಯ್ಡು ಒಂಜಿ ಉಪ್ಪುಜಿಗೆ ತುಲೆ ಅಂಚದು ಇಂಚಿನ ಅಹಂಕಾರದ್ದು ಏರು ಬಿಡುಗಡೆ ಆತೇರ ಅಕ್ಲು ಮುಕ್ತೇರು ಪಂಡ ನಮ್ಮ ಅರ್ಥ ಮಂತಾರೆ ಅಂಚದು ಪ್ರಭುಪಾದ ಭಾವಾರ್ಥ ಫುಲ್ ಇದನ್ನು ಎಕ್ಸ್ಪ್ಲೇನ್ ಮನ್ಪೇರು ನಮಕ್ ದಾದ ಪನ್ಪೇರು ತುಲೆ ಈ ಶರೀರಡೆ ವ್ಯಕ್ತಿ ಎಂಚ ಮುಕ್ತ ಆವಡು ಪನ್ಪುನ ನಮ್ಮ ಈ ಶರೀರಡೆ ಮುಕ್ತ ಅವಲಿ ಅದೇ ಮುಕ್ತಿ ಪಂಡ ಸೈತನ ಹಿಡಿದು ಬೊಕ್ಕ ತಿಕ್ಕುನ ಅಂದತ್ತು ಉಪನಿಷತ್ತೇ ಉಂಡು ಒಂಜಿ ಅವೇ ಆಯ್ತು ಪುದರೆ ಮುಕ್ತಿಕೋ ಉಪನಿಷತ್ ಅದೇ ನಮ್ಮ ಓದ್ದ ಪಂಡ ಹೊರ ಓದನ ದಾಲ ಗೊತ್ತಾವಿಜಿ ಐಡಿಯಾ ತಿಕ್ಕುಜಿ ಅವು ಪನ್ಪುನ್ಯವೇ ಪಂಡ ಉಪನಿಷತ್ತು ಹೆವಿ ತತ್ವ ಅಂಚದು ಐಟ್ ತುಲೆ ಟ್ರೈ ಮನ್ಪೆ ತೋಜಾರೆ ಅವೇ ಮಾತೆರೆಗ್ಲ ಅಂಚದ ಐಟು ಬಾರಿ ಪೊರ್ಲುಡು ದಾದ ಪನ್ಪೇರ್ ಪಂಡ ಇದನ್ನ ಎಕ್ಸ್ಪ್ಲೇನ್ ಮನ್ಪೇರ್ ಪಂಡ ಬೇತೆ ಇರ್ಲತ್ತ ರಾಮಚಂದ್ರ ಭಗವಂತ ಇರೇಕ್ ಪನ್ಪುನ ಪಂಡ ಹನುಮಂತ ಪನ್ಪುನ ಅವೇ ರಾಮಚಂದ್ರ ಭಗವಂತ ಹನುಮಂತಗ ತೆರಿಪಾದ ಕೊರ್ಪೇರು ಅಂಚದ ಹನುಮಾನ್ಜಿ ಪ್ರಶ್ನೆಗೆ ಏನ್ವೇರು ಪಂಡ ಎಂಚ ಈ ಸಂಸಾರ ಬಂಧ ನಡ್ದು ಬಿಡುಗಡೆ ಆಪುನೆ ಐತ ಬಗ್ಗೆ ಎಂಕ್ ಪಲ್ಲೆ ಅಂತ ಅಂಚ ಪ್ರಶ್ನೆಗೆ ಏನೇಕ್ ರಾಮಚಂದ್ರ ಭಗವಂತ ಪೊರ್ಲುಡು ಅರೆಗೆ ಪೂರ ವಿಷಯ ಭಾರಿ ಡೀಟೇಲ್ ಆದು ಪಂಡ ಅರೆಗೆ ಸ್ಪಷ್ಟ ಪನ್ಪೇರಾರ ಈ ಉಪನಿಷತ್ತು ಓದೋಡು ಸುಮಾರು ಉಪನಿಷತ್ತು ಏತುಂಡು ಐಟ್ ಎಂಚಿನ ಪಂತೆರ ಪೂರ ಡೀಟೇಲ್ ಪನ್ನೊಂದು ಪೋಪೇರು ಒಟ್ಟು ಏತು ನೂತೆನ್ಮ ಪಂಡ ವೇದದ ಅದಕ್ಕ ಡೀಟೇಲ್ ಪನ್ಪೇರು ವೇದ ಏತುಂಡು ವೇದಡೆ ಏತು ಶಾಖೆ ಉಂಡು ಮತ್ತೆ ಇತ್ತ ಏರೆಗ್ಲ ಗೊತ್ತು ಇಚ್ಚಿ ಅದೇ ಪಂಡ ಓದನ್ಲೆ ಇಜ್ಜೇರು ಕಲ್ಪನ್ಲೆ ಇಜ್ಜೇರು ಆತ್ ಡೀಟೇಲ್ ಅವೇ ಆತ್ ವಿಸ್ತಾರವಾದ ಪಂಡ ನಮ್ಮ ವೈದಿಕ ಸಾಹಿತ್ಯದ ಪೂರ ವಿಚಾರನ ಪಂತೇರು ಅಂಡ್ ನಮ್ಮ ಇತ್ತದಕ್ಲು ಪಂಡ ಅಕ್ಲೆ ಕಲಿಯುಗದಕ್ಲೆಗು ಪಂಡ ದೇವೇರ್ನ ವಿಚಾರಡ್ ಇಂಟ್ರೆಸ್ಟ್ ಕಮ್ಮಿಗೆ ಆಸಕ್ತಿ ಇಜ್ಜಿ ಅದೇ ಏರ್ ಆಸಕ್ತಿ ತೋಜವರ ಅಕ್ಲ್ ಡೌಟ್ ಇಜ್ಜಂದೆ ದೇವರೇನು ಅರ್ಥ ಮಂತೋನ್ ಬೇರು ಅದೇ ಐಕೆ ಭಗವಂತ ಭಗವದ್ಗೀತೆ ನಮಕ್ ಪನ್ಪೇರು 7ನೇ ಅಧ್ಯಾಯಡು ಮೈ ಆಸಕ್ತ ಮನಾ ಪಾರ್ಥ ಯೋಗಂ ಯುಂಜನ್ ಮದಾಶ್ರಯ ಅಸಂಶಯಂ ಸಮಗ್ರಂ ಮಾಂ ಯಥಾ ಜ್ಞಾಸಸಿ ತಶೃಣು ಅರ್ಜುನ ಎಂಡ ಆಸಕ್ತವಾಯಿನ ಮನಸ್ಸರ್ದು ಯೋಗಾಭ್ಯಾಸನ ಮನ್ಪುನೇರ್ದು ನಾನು ಡೌಟ್ ಇಜ್ಜಂದೆ ನಾನು ಅರ್ಥ ಮಂತೋನುಲಿ ಅವು ಎಂಚ ಪನ್ಪುನೇನು ಕೇಳನ ಅಂತ ಭಗವಂತ ಪನ್ಪೇರು ಅತ್ತು ಉತ್ತಮವಾಯಿನ ಜ್ಞಾನ ದೇವೇರ್ ಕೊರ್ಪೇರು ಎಂಚ ಮುಲ್ಪ ರೂಪ ಗೋಸ್ವಾಮಿ ದಾದ ಪನ್ಪೇರು ಪಂಡ ಭಕ್ತಿ ರಸಾಮೃ ಸಿಂಧುಡು ವಿವರಣೆನ್ ಮುಲ್ಪ ಈ ಶ್ಲೋಕ ಹೆಚ್ಚ ವಿಸ್ತೃತವಾದ ವಿವರಿಸಲಾತನ್ನು ಪಣ ದೇವೋತ್ತಮ ಪರಮ ಪುರುಷನೊಟ್ಟಿಗೆ ಇಪ್ಪುನ ಸಂಬಂಧಡ್ ತನ್ನ ನಿಜ ಸ್ಥಿತಿನ ಅರಿನಾಯನೆ ಸತ್ಯ ದೃಕ್ ಅದೇ ದೇವೇರ್ನೊಟ್ಟಿಗೆ ಎನ್ನ ಸಂಬಂಧ ಇಂಚಿನ ಐನ್ ಏರು ಸತ್ಯ ಸಂಗಾತಿ ಏರು ಅರ್ಥ ಮಂತೋನ್ ಬೇರೆ ಅಕ್ಲು
ನಿಜ ಸ್ಥಿತಿನ ಅರ್ಥ ಮಂತೊನ್ನಕ್ಲೆ ಅಂಚದ ಮುಲ್ಪ ಇಂಚಿನ ಸತ್ಯ ದಿಕ್ ಪಂಡ ಆಯ್ನ ಏ ಜಡ ಪಂಚಮಹಾಭೂತಲೇಡು ಅದೇ ಪಂಚಮಹಾಭೂತ ಐನ್ ಅವೇ ಪಂಚಭೂತ ಅವೇ ಮಾತೆರೆಗ್ಲ ಗೊತ್ತುಬೋಡು ಐನ್ ಪಂಚಭೂತ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಅರ್ತ್ ವಾಟರ್ ಫೈರ್ ಏರ್ ಈದರ್ ಅವೇ ಭಗವಂತನೇ ಪನ್ಪೇರು ಇದೇನು ಅಂಚದು ಪಂಚಭೂತಲೇಡು ಪಂಚಭೌತಿಕ ಇಂದ್ರಿಯ ವಿಷಯಲೇಡು ದಶೇಂದ್ರಿಯಲೇಡು ಬೊಕ್ಕ ಮನಸ್ಸು ಅಂಚನೆ ಬುದ್ಧಿ ಶಕ್ತಿಡು ಲೀನಾಯನಂಚನೆ ತೋಜು ಆಂಡ ಆಯೆ ಇತ್ತೆ ಜಾಗೃತ ಆಯ್ನೆ ಬೊಕ್ಕ ಅಹಂಕಾರದ ಪರಿಣಾಮದ ಮುಕ್ತೆ ಪಂಡದು ಪರಿಗಣಿಸಲಾಪುಣು ಮುಲ್ಪ ಲೀನ ಪನ್ಪುನ ಪದ ಮಸ್ತ್ ಮಹತ್ವದಗೆ ವಾದುಂಡು ಅಂಚದು ಪ್ರಪದ್ ಪನ್ಪೇರು ಮಾಯಾವಾದಿ ದಾರ್ಶನಿಕರು ಬ್ರಹ್ಮಣ್ಣ ನಿರಾಕಾರ ಜ್ಯೋತಿಡ್ ಲೀನಾಯರೆ ಸೂಚಿಸವೆರು ಅವು ಅಕಲ ಅಂತಿಮ ಗುರಿ ಆ ಲೀನ ಆಪು ಇಕೆನ್ ಮುಲ್ಪ ಪ್ರಸ್ತಾವಿಸಲಾತಂಡು ಆಂಡ ಲೀನ ಆದಿತ್ಯನ ಒರಿಯ ತನ್ನ ವ್ಯಕ್ತಿತ್ವನ ಉರಿಪವನುಲಿ ಅಂಚದು ಒಂಜಿ ಪಚ್ಚೆ ಕಲರ್ದ ಪಕ್ಷಿ ಪಚ್ಚೆ ಆಯ್ನ ಮರಣ ಪ್ರವೇಶಿಸನಗ ಪಚ್ಚೆ ಬನ್ನಡು ಲೀನ ಆಯ್ನ ಅಂಚನೆ ತೋಜುಂಡು ಆಣ ನಿಜವಾದ್ಲ ಪಕ್ಕಿ ತನ್ನ ವ್ಯಕ್ತಿತ್ವನ ಕಲೆಯೊಂದು ಪಂಡದ ಜೀವ ಗೋಸ್ವಾಮಿ ಆರು ಉದಾಹರಣೆ ಕೊರ್ಪೆರ್ತುಲೆ ನಮ್ಮ ಸಂಪ್ರದಾಯದ ಬರ್ಪನ ಮಹಾನ್ ಆಚಾರ್ಯರು ಯಾಜಿ ಗೋಸ್ವಾಮಿ ನಕಲ್ಲ ಅಡ್ ಒಂಜಿ ಗೋಸ್ವಾಮಿಯರು ಜೀವ ಗೋಸ್ವಾಮಿ ಎಂದು ಆರ್ನ ಜಬರ್ದಸ್ತ್ ಟೀಕಾ ಉಂಡು ಪಣ ಪ್ರಖ್ಯಾತ ಪಂಡಿತರಕಲ್ ಮಾತ ಗೋಸ್ವಾಮಿ ನಕಲ್ ಪಂಡ ಸಂಸ್ಕೃತದ ಪೂರ ಪಣ ಏತ್ತು ಪಂಡ ಅರೆ ಈ ಆಜಿ ಕ್ವಶನ್ ಅದೇ ಅರ್ನ ಭಾಗವತಂಗಳ ಟೀಕೊಂಡು ಕ್ರಮ ಸಂದರ್ಭ ಅಂದು ಭಾರಿ ಪೊರ್ಲು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪ್ರತಿಯೊಂದು ವಿಷಯ ಕನೆಕ್ಷನ್ ಎಂಚಿನ ಅದೇ ಭಾಗವತಂ ದಾದ ತೆರಿಪೌಂಡು ಅದೇ ಭಗವದ್ಗೀತೆದ ಬಗ್ಗೆ ಸುಮಾರು ವಿಷಯ ತೆರಿಪವರು ಆ ಜೀವ ಗೋಸ್ವಾಮಿ ಉದಾಹರಣೆ ಕೊರ್ಪೇರು ಅದೇ ಒಂದು ಪಚ್ಚೆ ಮರ ಉಂಡಿಗೆ ಪಚ್ಚೆ ಪಕ್ಕಿ ಪೋದು ಆ ಮರಟ್ಟು ಕುಲ್ಲುಂಡ ಆ ಪಕ್ಕಿ ಐತ ಅಸ್ತಿತ್ವನ ಕಲೆ ಒಂಜ ವೈಟ್ ಒಂಜಾಪುಜಿ ಅದೇ ನಮಕ್ ತೋಜು ಆಯ್ನ ಜೀವ ಗೋಸ್ವಾಮಿ ಪನ್ಪೇರು ಮುಳ್ಳು ಬಾರಿ ಸ್ಪಷ್ಟವಾದ ಒಂಜಿ ಪಚ್ಚೆ ಕಲರ್ದ ಪಕ್ಷಿ ಪಚ್ಚೆ ಆಯ್ನ ಮರಣ ಪ್ರವೇಶಿಸನಗ ಪಚ್ಚೆ ಬಣ್ಣಡ್ ಲೀನ ಆಯ್ನಂಚಿನ ತೋಜುಂಡು ಆಣ ನಿಜವಾದ್ಲ ಪಕ್ಕಿ ತನ್ನ ವ್ಯಕ್ತಿತ್ವನ ಕಲೆ ಒಂಜಿ ಪನ್ಪುನ ಉದಾಹರಣೆನ ಜೀವ ಗೋಸ್ವಾಮಿ ಕೊರ್ಪೆರ ಅಂಚನೆ ಜೀವಿ ಭೌತಿಕ ಪ್ರಕೃತಿರ್ದು ಇಜಿಂದ ಆಧ್ಯಾತ್ಮಿಕ ಪ್ರಕೃತಿ ಲೀನ ಆನಗ ఆయన వ్యక్తిగత అస్తిత్వను బుర్దు కొర్పుజే ಅಂಚದು ಒರಿಯೆ ಆಯನನೇ ಆಯ್ನ ಪರಮಪ್ರಭುನ ಶಾಶ್ವತ ಸೇವಕ ಪಂಡದೆ ತಿರಿಯೊನ್ನನೆ ನೈಜ ವ್ಯಕ್ತಿತ್ವವಾದುಂಡು ಈ ಸಂಗಾತಿನ ಚೈತನ್ಯ ಮಹಾಪ್ರಭುಲೇನ ವಚನರ್ದು ಸ್ವೀಕರಿಸಲಾತಂಡು ಅಂಚದು ಸನಾತನ ಗೋಸ್ವಾಮಿ ಆರು ಚೈತನ್ಯ ಮಹಾಪ್ರಭುಲೇನು ಪ್ರಶ್ನೆ ಮಂತನಗ ಅಂಚದು ಆರು ಜೀವಿ ಕೃಷ್ಣನ ಶಾಶ್ವತ ಸೇವಕ ಪಂಡದು ಸ್ಪಷ್ಟವಾದ ಪಂತೇರು ಪಂಡ ವರ ಸನಾತನ ಗೋಸ್ವಾಮಿ ಚೈತನ್ಯ ಮಹಾಪ್ರಭುಡ ಕೇನ್ ಬೇರ್ ಒಂಜಿ ಜಾಗೆಡ್ ಕೆ ಆಮಿ ಕಾಯಂ ಓರ ತಾಪತ್ರಯ ಅಂಚದ ಐಕ್ ಜೀವ ಗೋಸ್ವಾಮಿ ಪನ್ಪೇರು ಒಂದು ಚೈತನ್ಯ ಮಹಾಪ್ರಭು ಪನ್ಪೇರು ಜೀವೇರೆ ಸ್ವರೂಪೋಯ್ ನಿತ್ತೇರೆ ಕೃಷ್ಣ ದಾಸ ಅಂಚ ಜೀವಿದ ನಿಜವಾಯಿನ ಸ್ಥಿತಿ ಎಂಚಿನ ಪಣ ಕೃಷ್ಣನ ದಾಸೆ ಆದೊಪ್ಪುನ ಅವೇ ಜೀವನ ನಿಜವಾಯಿನ ಸ್ಥಿತಿ ಎಂಚಿನ ಪಂಡ ದೇವರನ ದಾಸ ಆದುಪ್ಪನೊಂದು ಇಚ್ಚಿನಕ್ಲೆ ಗೊತ್ತು ಇಚ್ಚಿ ಪಂಡ ಇದೇನು ಮರತ್ತದೆ ಜನಕ್ಲಿ ಭೌತಿಕ ಜಗತ್ತಡ್ ದಾದ ಅನುಭವಿಸವರು ದುಃಖನ ಅನುಭವಿಸವರು ಅವೇ ನಮ್ಮ ಇದೇನು ದಾದ ಮಂತು ನೋಡ ಅರ್ಥ ಮಂತು ನಮ್ಮ ಯಾಪಗ್ಲ ಪಂಡ ಇಚ್ಚಿನಕ್ಲು ಒಂಜಿ ತಪ್ಪು ಕಲ್ಪನೆ ದೇವರಾದ ಉಡುಪ ಅಂದು ಅದೇ ಕೆಲವರು ನಮ್ಮನ್ನು ಭ್ರಮೆಕ್ ಪಾಡುವರು ಪಂಡ ಎಂದು ಪೂರ ಶಾಸ್ತ್ರದ ಅಪೋಸಿಟ್ ಜ್ಞಾನ ನಮ್ಮಲ ದೇವೆರ್ಲ ಒಂಜಿ ಎಂದು ಎತ್ತು ಕ್ಲಿಯರ್ ಆದ ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪೇರ್ ಪಂಡ ಈ ಜ್ಞಾನ ಪ್ರಯೋಜನ ಇಜ್ಜಿಗೆ ದೇವೆರ್ಲ ಯಾನ್ಲ ಒಂಜಿ ಅದೇ ಎತ್ತು ಪನ್ಪೇರ್ ಪಂಡ ನಮ್ಮ ದೇವರ ಅಂಡ ನಮ್ಮ ದಾಯಿ ಈ ಜನನ ಮರಣ ಚಕ್ರ ತಿರುಗೊಂದಿಲ್ಲ ನಮ್ಮ ದಾಯಿ ಕಷ್ಟ ಅನುಭವಿಸೋದಿಲ್ಲ ಅದೇ ಅಂಚದ ಐಟೇ ಅರ್ಥ ಮಂತೋನಲ್ಲಿ ದೇವರಿಗೆ ಆ ಕಷ್ಟ ಉಂಡ ಇಜ್ಜೆ ಇಜ್ಜಿ ಅಂಚದ ಇದೇ ನಮ್ಮ ಅರ್ಥ ಬಂತು ನೋಡು ಅಂಚದು ಇದೇನು
ಚೈತನ್ಯ ಮಹಾಪ್ರಭುಡ ಸನಾತನ ಸ್ವಾಮಿ ಪ್ರಶ್ನೆಗೆ ನಗಾರ ಉತ್ತರ ಕೊರ್ಲ ಅವೇ ಐನ ಪನ್ಪೇರ್ ಒಯ್ಟ್ ಚೈತನ್ಯ ಚರಿತಾಮೃತಡ್ ಭಾರಿ ಸ್ಪಷ್ಟವಾದ ಮಧ್ಯಲೀಲಡ್ ಈ ಚರ್ಚೆ ಬರ್ಪುಂಡು ನಮಲ್ಪ ತೂಲಿ ಡೈರೆಕ್ಟ್ ಕ್ವಶನ್ ಬೊಕ ಆನ್ಸರ್ಡ್ ಅವೇ ಅಂಚದು ಈತನೇ ಒಂಜಿ ನಿಮಿಷ ಟ್ರೈ ಮನ್ಪೆ ಮುಲ್ಪ ತೋಜರೆ ವಾ ಅಧ್ಯಯಡ್ ಬರ್ಪುಣೊಂದು ಅವೇ ಚೈತನ್ಯ ಚರಿತ ಪ್ರಭುಪಾದ್ಲ ಅರನೆಟ್ ಇದೆಂದಾದ ಮನ್ಪೇರು ನಮ್ಮ ಕೋಟ್ ಮನ್ಪೇರು ಒಂಜಿ ನಿಮಿಷವೇ ನಾನು ಜಸ್ಟ್ ತೋಜಾವೆ ಸ್ವಲ್ಪ ಓಪನ್ ಮಂತದು ಮಧ್ಯಲಿ ಇಲ್ಲಡು ಬರ್ಪುಂಡು ಒಂಜಿ ನಿಮಿಷ ತೋಜಾಂದತೆ ಒಂಜಿ ಸೆಕೆಂಡ್ ಚೈತನ್ಯ ಚರಿತಾಮೃತ ಮಧ್ಯಲೀಲಾ 20 dole ಅಂಚದ ಲಾರ್ಡ್ ಶ್ರೀ ಚೈತನ್ಯ ಮಹಾಪ್ರಭು ಇನ್ಸ್ಟ್ರಕ್ಟ್ಸ್ ಸನಾತನ ಗೋಸ್ವಾಮಿ ಇನ್ ದ ಸೈನ್ಸ್ ಆಫ್ ದ ಆಬ್ಸಲ್ಯೂಟ್ ಟ್ರೂತ್ ಅವೇ ನೆಟ್ ನುವೇ ಪ್ರಶ್ನೆ ಪ್ರಭುಪಾದ ನಮಕ್ ಮುಲ್ಪ ತೋಜಾವನೆ ಚದೈಟ್ ಈ ಸನಾತನ ಗೋಸ್ವಾಮಿ ಕ್ವಶನ್ ಪಾಡ್ವೇರಿ ಯಾನ್ ಮಸ್ತ್ ನೆತ್ತ ಫ್ಯಾಮಿಲಿಂದು ಆತೆ ಅಂಚದು ಪ್ರಶ್ನೆ ಉಂಡು ಇರ್ನ ಕೃಪೆಡ್ದು ಅಂಚದು ತುಲಾರ್ಕೇನ ಕ್ವಶನ್ ಮಾತೆರೆಗ್ಲ ಮುಲ್ಪ ತೋಜುಂಡು ದಾಯಪಂಡ ನೆಕ್ಕೆ ಮುಲ್ಪ ಪ್ರಭುಪಾದ ಪನ್ಪುನೆ ತುಲೆ ಅವೇ ವಿಚಾರ ಇತ್ತ ನಮ್ಮ ಮುಲ್ಪ ತುಯ್ಯತೆ ತುಲೆ ಸನಾತನ ಗೋಸ್ವಾಮಿಯಾರು ಚೈತನ್ಯ ಮಹಾಪ್ರಭುಲೇನು ಪ್ರಶ್ನೆ ಮನ್ಪುನಗ ಆರು ಜೀವಿ ಕೃಷ್ಣನ ಶಾಶ್ವತ ಸೇವಕ ಪಂಡದು ಸ್ಪಷ್ಟವಾದ ಪಂಡೇರ ಅಂಚದ ಅವೇ ಮುಲ್ಪ ವಿಚಾರ ತುಲೆ ಸನಾತನ ಗೋಸ್ವಾಮಿ ಕೇನ್ಬೆರಿಗೆ ಕೆ ಆಮಿ ಕೇನೆ ಅಮಾಯ ಜಾರೆ ತಾಪತ್ರಯ ಇಹ ನಹಿ ಜಾನಿ ಕೆ ಮಾನೆ ಹಿತ ಹಯ ಹೂ ಆಮ್ ಐ ವೈ ಡು ದ ಥ್ರೀಫೋಲ್ಡ್ ಮಿಸರೀಸ್ ಆಲ್ವೇಸ್ ಗಿವ್ ಮಿ ಟ್ರಬಲ್ ಇಫ್ ಐ ಡು ನಾಟ್ ನೋ ದಿಸ್ ಹೌ ಕ್ಯಾನ್ ಐ ಬಿ ಬೆನಿಫಿಟೆಡ್ ಯಾನ್ ಏರು ಹಿಂಗ್ ದಾಯಿ ಇತ್ರಿ ತಾಪತ್ರಯ ಅದೇ ಆದಿ ಆತ್ಮಿಕ ಆದಿ ದೈವಿಕ ಆದಿ ಭೌತಿಕ ಅದೇ ಆದಿ ಆತ್ಮಿಕ ಪಂಡ ಶರೀರದ್ದು ಬೊಕ್ಕ ಮನಸ್ಸರ್ದು ತಿಕ್ಕುನ ದುಃಖ ಆದಿ ಭೌತಿಕ ಪಂಡ ಬೇತೆ ಜೀವಿಲೆಡ್ದು ತಿಕ್ಕುನ ದುಃಖ ಬೊಕ್ಕ ಆದಿ ದೈವಿಕ ಪಂಡ ದೇವಿ ದೇವತೆ ನಕ್ಲೇರ್ದು ಭೂಕಂಪ ಸುನಾಮಿ ಸೈಕ್ಲಾನ್ ಅದೇ ಚಂಡಮಾರುತ ಇಂಚಿನ ಮತ ದಾಯಿ ಇಂಕ್ ಪ್ರಾಬ್ಲಮ್ ಕೊರ್ಪುಂಡು ಅಂಚದು ಯಾಂದು ತೆರಿಜಿನ ಎಂಚೆ ಇಂಕ್ ಬೆನಿಫಿಟ್ ಆವು ಅವೇ ಐಕ್ ತುಲೆ ನೆಕ್ಸ್ಟ್ ಶ್ಲೋಕಡೆ ಚೈತನ್ಯ ಮಹಾಪ್ರಭು ಕೊರ್ಪುನ ಉತ್ತರ ದಾದ ಪನ್ಪೇರು ತುಲೆ ಸದ್ಯ ಸಾಧನ ತತ್ವ ಅಂಚದು ಆ್ಯಕ್ಚುಲಿ ಐ ಡು ನಾಟ್ ನೋ ನೆತ್ತ ಬಗ್ಗೆ ಯಾರು ಪನ್ಪೇರು ಎನ್ಕ್ವೈರಿ ಮನ್ಪೇರು ಅಂಚದು ಇಂಕ್ ನೆತ್ತ ಬಗ್ಗೆ ಪಂಡದ್ ಕೊರ್ಲೆ ಎಕ್ಸ್ಪ್ಲೈನ್ ಅದೇ ಆ್ಯಕ್ಚುಲಿ ಐ ಡು ನಾಟ್ ನೋ ಹೌ ಟು ಎನ್ಕ್ವೈರ್ ಅಬೌಟ್ ದ ಗೋಲ್ ಆಫ್ ಲೈಫ್ and the process of for obtaining it. Being merciful upon me, please explain all this truth. ಈ ಪುರಾ ಸತ್ಯದ ಬಗ್ಗೆ ಹೆಂಗೆ ತೆರಿಪಾದ ಕೊರ್ಲೆ ಅಂಚದು ಚೈತನ್ಯ ಮಹಾಪ್ರಭು ಪಂಡೇರಿಗೆ ಅಂಚದಾರಿಗೆ ಪನ್ಪೇರು ಅದೇ ಅಂಚದು ಚೈತನ್ಯ ಮಹಾಪ್ರಭು ಪಂಡೇರ್ ಲಾರ್ಡ್ ಕೃಷ್ಣ ಹ್ಯಾಸ್ ಬೆಸ್ಟೋಡ್ ಹಿಸ್ ಫುಲ್ mercy upon you,
so that all these things are known to you. For you the threefold misery certainly do not exist. ಅಂಚದು ಐಟು ನೆಕ್ಸ್ಟ್ ಪನ್ಪೆರು ನಮ್ಮ ಏರು ಅವೇ ಅಂಚದು ನಮ್ಮ ಏರು ಜೀವೇರೆ ಸ್ವರೂಪ್ ಹೋಯ್ ನಿತ್ಯೇರೆ ಕೃಷ್ಣದಾಸ್ ಅಂಚದ ಮುಲ್ಪ ನೆಕ್ಸ್ಟ್ ದ ನೆಟ್ ಆರ್ ಲಾಸ್ಟ್ ಪನ್ಪೇರು ಎಕ್ಸ್ಪ್ಲೇನ್ ಮನ್ಪೇರು ತುಲೆ ಮುಲ್ಪ ಜೀವೇರೆ ಸ್ವರೂಪಾಯ ಕೃಷ್ಣೇರ ನಿತ್ಯದಾಸ. It is a living entity, constitutional position to be an eternal servant of Krishna, because he is the marginal energy of Krishna and a manifestation simultaneously one with a different form of Lord, like a molecular particle of sunshine or fire. Krishna and three varieties of energy. अबे अंजुमुल स्पष्टवाद पन्पेरु जीवेरे स्वरूप होया कृष्णेर नित्यदास के आमी अदे यानी येरु इंक दाई ई तापत्रय बर्पुंडु अंच केन्नेक अर्धाद मन्पेरु ई श्लोकड प्रश्नेन कोर आंसर्न मुल्प कोर्पेर अवेने मुल्प प्रभुपाद नमक एक्सप्लेन मन्पुने अंच भगवद्गीतेड ಕೃಷ್ಣಲ ಜೀವಿ ಶಾಶ್ವತವಾದ ತನ್ನ ವಿಭಿನ್ನ ಅಂಶ ಅಂದು ದೃಢಪಡಿಸವೇರು ಅದೇ ಎರೆ ಗೊತ್ತುಂಡು ಏನು ಕ್ವಶನ್ ಕೇನ್ ಬೇಬೆ ಕ್ವಶನ್ ಕೇಂಡದಾದ ಅಪ್ಪು ನಿಖಿಲ್ ಚೂರು ಕಲ್ಪರು ಅದೇ ಅಂಚೆ ಭಗವದ್ಗೀತೆಡ್ ಒಂಜಿ ಶ್ಲೋಕ ಉಂಡು ಭಗವಂತ ಪನ್ಪೇರು ಈ ಪುರಾ ಜೀವಿಲ್ಲ ಎನ್ನ ಅಂಶ ಅಂತ ಈತನೇ ಶ್ಲೋಕ ಆಶಾ ಮಾತಾಜಿ ಪಂಡೇರು ವೆರಿ ಗುಡ್ ಅವೇ 15ನೇ ಅಧ್ಯಾಯದ 7ನೇ ಶ್ಲೋಕ ಮಮೈವಾಂಶೋ ಜೀವಲೋಕೆ ಜೀವಭೂತ ಸನಾತನ ಮನಶ್ಚಷ್ಟ ಇಂದ್ರಿಯಾನಿ ಪ್ರಕೃತಿಸ್ಥಾನಿ ಕರ್ಷತಿ. ಪುರಾ ಜೀವಿಲ್ಲ ಮಮೈವ ಅಂಶ ಎನ್ನ ಅಂಶ ಜೀವಭೂತ ಸನಾತನ ಪುರಾ ಜೀವಿಲ್ಲ ಅಣ್ಣ ಇತ್ತದಾದಾತನ ಪಂಡ ಮನ ಷಷ್ಟ ಇಂದ್ರಿಯಾಣಿ ಮನಸ್ಸು ಸೇರ್ನಂಚನೆ ಆಜಿ ಇಂದ್ರಿಯದ ಮೂಲಕ ಪ್ರಕೃತಿ ಸ್ಥಾನಿ ಕರ್ಷತಿ ಪ್ರಕೃತಿ ಬತ್ತಾಯ ಭಾರಿ ಕಷ್ಟ ಭಂಗ ಬರೋಂದುಲ್ಲ ಅವೇ ತೆರಿನಾನೇ ನಮ್ಮ ಪೂರ ದುಃಖರ್ದು ಪಿದೆ ಬರ್ಪ ಏಕೆ ತೆರಿಯೋಡು ಪನ್ಪುನೆ ಇಜಿ ನಮ್ಮ ಉಂಡತೆ ಜೀವನಡು ಗೊತ್ತಿಜಿನ ನಮಗೆ ಸರಿಯಾಯಿನ ವಿದ್ಯೆ ಬತ್ತುಜಿನ ದೇವರ ನಮಗೆ ತೆರಿಜಿನ ಇಲ್ಲೆಲ್ಲೇ ವಿಷಯ ಮಲ್ಲಲ ಬಡ್ಚಿ ಬೇಜಾರು ಮಂತು ಕುಲ್ಲ ಅವೇ ಅಣ್ಣ ಭಕ್ತಿ ಬತ್ತನ ನಮಗೆ ಕರೆಕ್ಟ್ ಭಕ್ತಿ ಪ್ರಾಕ್ಟೀಸ್ ಮಂತು ನಮ್ಮ ಜೀವನ ಮಸ್ತ್ ಚೇಂಜಸ್ ಆಪು ನಮಗೇ ಗೊತ್ತಾವನು ಬೇತೆ ಎಲ್ಲ ಪನೋಡು ನಿಜ ಏನು ದುಂಬುದೇರ್ದು ಮಸ್ತ್ ಇಂಪ್ರೂವ್ ಆತೆ ಅದೇ ಅಂಚಿನ ಫೀಲಿಂಗ್ ಆತನತೆ ಆದುಪ್ಪು ಮಸ್ತ್ ಜನಕ್ಕೆ ಅದೇ ಇದೆಲ್ಲ ಮೆಸೇಜ್ ಪಾಡ್ರೆ ಪಂಡ ಮೆಸೇಜ್ ಪಾಡ್ವೇರು ಅದೇ ಅಂಚದು ಕಾಂಡೆ ಬೇಗ ಲಕ್ಕುನೇಟು ಅದೇ ಮಂಗಲಾರತಿ ಅಟೆಂಡ್ ಮನ್ಪುನೇಟು ಜಪ ಮನ್ಪುನೇಟು ಕ್ಲಾಸ್ಗೇನು ನೇಟು ಏಕಾದಶಿ ವ್ರತ ಪತ್ತು ನೇಟು ಅದೇ ನಮ್ಮ ಲೈಫ್ ಮಸ್ತ್ ಚೇಂಜಸ್ ಆಪುಂಡು ಅದೇ ಮೆಸೇಜ್ ಬತ್ತನು ಹರೇ ಕೃಷ್ಣ ಅವೇ ಎನ್ಮ ಒರ್ಂಬ ಪತ್ತು ಭಕ್ತರು ಮೆಸೇಜ್ ಪಾಡ್ಯಾರ 11 ಅವೇ ಹರೇ ಕೃಷ್ಣ ಎಸ್ ಎಸ್ ತುಲೆ ಖಂಡಿತ ಚೇಂಜ್ ಆಪುಂಡು ಹ್ಯಾಪಿನೆಸ್ ಇಂಚಿನುಂಡು ಅವು ಜಾಸ್ತಿ ಆಪುಂಡು ಅವತ್ತೆ ಇಂದು ಹ್ಯಾಪಿನೆಸ್ ಇಂಚಿನ ನಮ್ಮ ಮೆಟೀರಿಯಲ್ ಹ್ಯಾಪಿನೆಸ್ ಅತ್ತವು ಅವು ಸ್ಪಿರಿಚುವಲ್ ಹ್ಯಾಪಿನೆಸ್ ನೆಟ್ ನಮಗೆ ಖುಷಿ ತಿಕ್ಕೊಂಡತೆ ಅವು ನಮ್ಮ ದಿನ ಪೋಯಿ ಲೆಕ್ಕನೆ ಜಾಸ್ತಿ ಆಪುನೆ ಭೌತಿಕ ಸುಖ ಅಂಚತ್ತು ದಾಯಪಣ್ಣ ಭಗವಂತ ಪನ್ಪೇರು 5ನೇ ಅಧ್ಯಾಯದ 22ನೇ ಶ್ಲೋಕಡು ಭೌತಿಕ ಸುಖಕ್ಕೆ ಆದ್ಯಂತವಂತ ಕೌಂತೆಯ ಆಯ್ಕೆ ಬಿಗಿನಿಂಗ್ಲ ಉಂಡಿಗೆ ಎಂಡ್ಲ ಉಂಡಿಗೆ ಓ ಭೌತಿಕ ಸುಖ ಬುದ್ಧಿವಂತ ವ್ಯಕ್ತಿ ಉಲ್ಲೇರು ಅಕ್ಲು ಈ ಇಂದ್ರಿಯ ತೃಪ್ತಿ ತೊಡಗುಜಾರು पण ಅಕ್ಲೆಗೆ ನಿಜವಾಯಿನ ಸುಖತ್ತ ರುಚಿ ತಿಕ್ಕದಂಡು ಅಂಚದ ಐಟೆ ಅಗಲ್ ಭಕ್ತಿ ಪ್ರಾಕ್ಟೀಸ್ ಮಂತದ ಅಕ್ಲ ಆಧ್ಯಾತ್ಮಿಕ ಸುಖ ಅದೇ ಆನಂದಡು ಅಕ್ಲು ದುಂಬು ಪೋಪೇರು ಅಂಚದ ನಮ್ಮ ಮಾತ ಭಗವಂತನ ಅಂಶ ಅಂಡ್ ಮುಲ್ಪ ಪ್ರಭುಪಾದ ಪನ್ಪೇರು ವಿಭಿನ್ನ ಅಂಶ ಪೂರ್ಣನ ಸೇವೆ ಮನ್ಪುನೇರದು ಉದ್ದೇಶಿಸಾತನ ಅಂಶದ ಕೆಲಸ ಇಂಚಿನ ಪೂರ್ಣನ ಸೇವೆ ಮನ್ಪುನ ಇಂದುವೇ ವ್ಯಕ್ತಿಗತ ಅಸ್ತಿತ್ವ ಜೀವಿ ಜಡಟ್ ಲೀನ ಆಯ್ನಂಚನೆ
ತೋಜಿನಗಲ ಅವು ಭೌತಿಕ ಅಸ್ತಿತ್ವದ ಅಂಚೆನೆ ಇಪ್ಪುಂಡು ಆಂಡ ಪಂಚಭೂತಲೇರ್ದ ఆయన ಸ್ಥೂಲ ದೇಹನ ಮನ್ಪರೆ ಆತಂಡು ಅದೇ ನಮ್ಮ ಸ್ಥೂಲ ದೇಹ ನಮಕ್ ರಡ್ಡು ಟೈಪುದ ದೇಹ ಉಂಡು ಅದೇ ಗರುಡ ಪುರಾಣ ಮತ್ತು ಕಲ್ಪನಾಗ ಮಸ್ತ್ ಇಂಪಾರ್ಟೆಂಟ್. ದಾಯಪಂಡ ಸ್ಥೂಲ ದೇಹನ ಮುಲ್ಪನೆ ಬುಡ್ದು ಪೋಪೇರು ಅಂತಿಮ ಸಂಸ್ಕಾರ ಆಗತ್ತೆ ಗರುಡ ಪುರಾಣವೇ ಕಲ್ಪನಾ. ಯಮದೂತರು ಪಾಶ ಪಾಡುನ್ನೇ ಸೂಕ್ಷ್ಮ ದೇಹ ಅದೇ ரெண்டு ಟೈಪುದ ಬಾಡಿ ಉಂಡ ಮಾಕು ಒಂಜಿ ಸಟಲ್ ಬೊಕೊಂಜಿ ಗ್ರಾಸ್. ಸಟಲ್ಗೆ ದಾದ ಪನ್ಪೇರು ಸೂಕ್ಷ್ಮ ಶರೀರ ಅಂತ ಪನ್ಪೇರು, ಗ್ರಾಸ್ಗೆ ಸ್ಥೂಲ ಶರೀರ ಅಂತ ಪನ್ಪೇರು. ಅಂಚದ ಮುಲ್ಪ ಪ್ರಭುಪಾದ್ ನಮಕ್ ಪನ್ಪೇರು ದಾದ ಪಂಡ ಪಂಚಭೂತಲೇರ್ದ ఆయన ಸ್ಥೂಲ ದೇಹನ ಮನ್ಪರೆ ಆತುಂಡು. ಮಣ್ಣು ನೀರು ಸೂ ಗಾಳಿ ಆಕಾಶದ ಸ್ಥೂಲ ದೇಹ ಮಂದಿರ ಮನಸ್ಸು ಬುದ್ಧಿ ಅಹಂಕಾರ ಬೊಕ್ಕ ಕಲುಷಿತ ಪ್ರಜ್ಞೆರ್ದ ఆయన ಸೂಕ್ಷ್ಮ ಶರೀರನ ಮನ್ಪರೆ ಆತುಂಡು. ಸೂಕ್ಷ್ಮ ಶರೀರ ఆయన ಮನಸ್ಸು ಬುದ್ಧಿ ಅಹಂಕಾರ ಆಯೆ ಐನ ಕರ್ಮೇಂದ್ರಿಯ ಬೊಕ್ಕ ಐನ ಜ್ಞಾನೇಂದ್ರಿಯನ್ ಹೊಂದುದೇ ದುವೇ ರೀತಿಡ್ ಆಯೆ ಜಡಟ್ ಲೀನಾಪೆ ಜಡದ 24 ಮೂಲಾಂಶ ಲೇಡು ಲೀನ ಆಂಡಲ ಅದೇ 24 ನಮ್ಮ ತೂತ ಏಕ ದುಂಬುದ ಅಧ್ಯಾಯಡು ಪುರಪಂತೇರು. ಆಯೆ ಭಗವಂತನ ಶಾಶ್ವತ ಸೇವಕನಂಚಿನ ತನ್ನ ವ್ಯಕ್ತಿತ್ವನ ಇರಿಸವನೊಲಿ ಆಧ್ಯಾತ್ಮಿಕ ಪ್ರಕೃತಿ ಇಜಿನ ಭೌತಿಕ ಪ್ರಕೃತಿ ಈ ಒಯ್ಟ್ಲ ఆయన ಅಂಚಿನ ಸೇವಕನ ಮುಕ್ತಾತ್ಮ ಪಣದ ಪರಿಗಣಿಸಲಾಪುಂಡು. ಅವು ಅಧಿಕಾರಯುತವಾಯಿನ ವಿವರಣೆ ಆದುಂಡು ಬೊಕ್ಕ ಅವು ಈ ಶ್ಲೋಕಡ್ ಸಮರ್ಥಿತವಾದುಂಡು ಅಂಚದ ಈ ಶ್ಲೋಕಡ್ ಏನು ಸ್ಪಷ್ಟವಾದ ಪಂತೇರು ತುಲೆ ಭಕ್ತೆ ಪಂಚಭೂತಲೇಡ್ ಭೌತಿಕ ಭೋಗ ವಸ್ತುಲೇಡ್ ಭೌತಿಕ ಇಂದ್ರಿಯ ಲೇಡ್ ಬೊಕ್ಕ ಮನಸ್ಸು ಭೌತಿಕ ಮನಸ್ಸು ಅಂಚನೆ ಬುದ್ಧಿಡ್ ಲೀನ ಪಂಡ ತೋಜಿನಳ ಆಯ್ ಜಾಗೃತ ಬೊಕ್ಕ ಅಹಂಕಾರ ಮುಕ್ತ ಪಂಡದ್ ನಮ್ಮ ತೆರಿಯೋ ನೋಡು ಆಯ್ ಐತಿ ಇಜ್ಜೆ ಇತ್ತದ ಇಜ್ಜನ್ ಲೆಕ್ಕ ಉಳ್ಳೆ. ನೆಕ್ಸ್ಟ್ ಪನ್ಪೇರು ನೆಕ್ಸ್ಟ್ ಶ್ಲೋಕ ತೋಕ ನಮ್ಮ ಅಂಚಂದು ಭಾಗವತೋಡು ಸ್ಪಷ್ಟವಾದ ನಮಕ್ ಗೊತ್ತಾಪಣ ಕ್ಲಿಯರ್ ಆಪಣ ಅವೇ ಐಕೋಸ್ಕರ ತೆರಿಯೋಡು ಪನ್ಪೆ ಪಂಡತೆ ಈ 13 ಅಧ್ಯಾಯ ನಮ್ಮ ನೆಟ್ ಒಂಜಿ ಪನ್ನ ವಿಚಾರ ಮಾತೆರ್ಲ ಅರ್ಥ ಮಂತೊಂಡು ಪಂಡತುಲೆ ರಡ್ಡು ಗ್ರಂಥ ಪ್ರಭುಪದ ಯಾಪಲ ಪನ್ಪೇರು ನಮಕ್ ಭಗವದ್ಗೀತೆ ಭಾಗವತಂ ಈ ರಡ್ಡೆ ನಮ್ಮ ಅರ್ಥ ಮಂತೊಂಡ ಈ ಜಗತ್ತರದ ನಮ್ಮ ಬಿಡುಗಡೆ ಆಪನೆ 100%. ಅವೇ ಈಗ ರಡ್ಡು ಕ್ಲಾಸ್ಗಳ ಮಾತೆರ್ಲ ಬರೋಡು ಅಂಚದ್ದು ಈ ಕನೆಕ್ಷನ್ ಮಾತ ಪಿದೈ ನಮ್ಮ ಕೇರಳ ಪನ್ಪುಜರು ಅವೇ ಅಂಚ ನಮ್ಮ ಸಂಪ್ರದಾಯದ ಬತ್ತ ಕ್ಲಾಸ್ ಕೇಂಡ ಮಾತ್ರ ನಮಕ್ ದಾದ ಗೊತ್ತಾವು ಈ ಭಾಗವತಂ ಭಗವದ್ಗೀತೆದ ಸಂಬಂಧ ಎಂಚಿನ ಪಂಡ ನಮ್ಮ ಆಚಾರ್ಯನಕ್ಲಿ ಇದೇನು ಪಂಡದ್ ಕೊಡ್ತಾರೆ ಪೂರ್ವ ಆಚಾರ್ಯನಕ್ಲಿ ಅಂಚದ ಐಕೋಸ್ಕರ ಇದೇನು ಕೇನೋಡು ಕಲ್ಪೋಡು ಪನ್ಪುಣೆ ಅದೇ ಏರೇ ಆವಡಿಗೆ ಇದೇನು ಭಗವಂತ ಪನ್ಪೇರು ಎಂಚಿನ ವ್ಯಕ್ತಿ ಆವಡು ತುಲೆ ನಿಕ್ಲು ಬ್ರಾಹ್ಮಣ ಆದುಪ್ಪಡು ಕ್ಷತ್ರಿಯ ಆದುಪ್ಪಡು ವೈಶ್ಯ ಆದುಪ್ಪಡು ಶೂದ್ರ ಆದುಪ್ಪಡು ಏರೇ ಆದುಪ್ಪಡು ಈ ವಿಚಾರ ಅರ್ಥ ಮಂತೊಂಡ ಮುಕ್ತಿ ಪಡೆಯವನೇ ಖಂಡಿತ ಕೂಡ ಪುಟುದ್ ಬರ್ಪುನ್ನೇ ಇಜ್ಜರ್ ಪನ್ಪೇರು ಅದು ಇಂಪಾರ್ಟೆಂಟ್. ಒನ್ ಹೂ ಅಂಡರ್ಸ್ಟ್ಯಾಂಡ್ ದಿಸ್ ಫಿಲಾಸಫಿ ಕನ್ಸರ್ನಿಂಗ್ ಮೆಟೀರಿಯಲ್ ನೇಚರ್ ದ ಲಿವಿಂಗ್ ಎಂಟಿಟಿ ದ ಇಂಟರಾಕ್ಷನ್ ಆಫ್ ದ ಮೋಡ್ಸ್ ಆಫ್ ನೇಚರ್ ಈಸ್ ಶೂರ್ ಟು ಅಟೈನ್ ಲಿಬರೇಷನ್. ಪ್ರಕೃತಿನ ಜೀವಿನ ಬೊಕ್ಕ ಗುಣತ ಸಹಯೋಗ ಇಂಟರಾಕ್ಷನ್ ಮೂಜಿ ಮೋಡ್ದ ಈ ಮೂಜಿ ವಿಷಯ ಅರ್ಥ ಮಂತೊಂಡಗೆ ಆಕಲ್ ಮುಕ್ತಿ ಪಡೆಯವನ ಖಂಡಿತಗೆ ಆಕಲ ಪ್ರಸ್ತುತ ಸ್ಥಿತಿ ಓವೇ ಆದುಪ್ಪಡು ಸರ್ವತಾ ವರ್ತಮಾನೋಪಿ ಆಕಲು ಓವೇ ಸ್ಥಿತಿ ಉಪ್ಪಡು ಆಕಲು ಏರೇ ಆದುಪ್ಪಡು ನಸ ಭೂಯೋಬಿ ಜಾಯತೆ ಅಂಚದ ಆಕಲು ಕೂಡ ಮುಲ್ಪ ಜನ್ಮದೆಪ್ಪು ಜರಿಗೆ ನಸ ಭೂಯೋಬಿ ಜಾಯತೆ ಪಂಡ ಹಿ ವಿಲ್ ನಾಟ್ ಟೇಕ್ ಬರ್ತ್ ಹಿಯರ್ ಅಗೇನ್ ಆಕಲು ಕೂಡ ಜನ್ಮಗೆಪ್ಪುನ್ನೇ ಇಜ್ಜರಿ ಐಕೋಸ್ಕರ ಇದನ್ನು ತೆರಿಯೋಣ ಮಸ್ತ್ ಇಂಪಾರ್ಟೆಂಟ್. ಭಾಗವತ ಏನೇ ನಮಗೆ ಪಂಡದ್ ಕೊರ್ಕೊಂಡು ಅವೇ ಭಗವದ್ಗೀತಾ ಪಂತರ ಆಯ್ತಾ ಭಗವದ್ಗೀತಾ ಡಿಟೇಲ್ ವಿವರಣೆನ ಮುಲ್ಪ ಮನ್ಪಾರು ಅವತ್ತಂದು ಈ ಭಗವದ್ಗೀತಾ ಉಂಡ್ರೆ 13 ಅಧ್ಯಾಯ ಅದು ಸುಲವಾದ ಅರ್ಥ ಆಪುಜ ಮಾತೆಲ್ಲ ಗೊತ್ತುಂಡು ಅದೇ ಇಡೀ ಭಗವದ್ಗೀತಾ ಟಫೆಸ್ಟ್ ಚಾಪ್ಟರ್ 13 ಅದೇ ಐಟು ಉಪನಿಷತ್ತದ ಪೂರ ಅಂದು ಯೂಸ್ ಮನ್ಪರು ಭಗವಂತ ಅದೇ ಆಜಿ ಕ್ವಶನ್ ಕೇನ್ವೇರು ಅದೇ ಪುರುಷ ಪ್ರಕೃತಿ
ಕ್ಷೇತ್ರ ಕ್ಷೇತ್ರಜ್ಞ ಜ್ಞಾನಂ ಜ್ಞೇಯಂ. ಅದೇ ಮಾತೆರೆಗಳ ಗೊತ್ತೊಂದು. ಅದೇ 13ನೇ ಅಧ್ಯಾಯದ ಫಸ್ಟ್ ಶ್ಲೋಕಡ ಅರ್ಜುನ ಕೃಷ್ಣಡ ಆಜಿ ಪ್ರಶ್ನೆ ಕೇನ್ಬಾರಿ. ಭಗವಂತ ಪ್ರಕೃತಿ ಪಣ್ಣೆ ಎಂಚಿನ, ಪುರುಷ ಪಣ್ಣೆ ಎಂಚಿನ, ಕ್ಷೇತ್ರ ಪಣ್ಣೆ ಎಂಚಿನ, ಕ್ಷೇತ್ರಜ್ಞ ಪಣ್ಣೆ ಎಂಚಿನ, ಜ್ಞಾನಂ ಪಣ್ಣೆ ಎಂಚಿನ, ಜ್ಞೇಯಂ ಪಣ್ಣೆ ಎಂಚಿನ. ಈಗ ಭಗವಂತ ಉತ್ತರ ಕೊರೋದು ಒಪ್ಪಾರು. ಅದೇ ನಮ್ಮ ತೆರಿಯೋಡಾಯಿನ ಅವೇ ಐನೇ ಮುಲ್ಪ ಪನ್ಪನೆ ಪ್ರಕೃತಿನ ತೆರಿಯೋನ ಇಂಚ ಜೀವಿನ ನಮ್ಮ ಏರು ದಾನೆ ದಾದಾನವೇ ತೆರಿಂದ ಅಂಡ್ ಪೊರ್ಲುಡು ಅಂಡರ್ಸ್ಟ್ಯಾಂಡ್ ಮಂತಂಡ ನಮ್ಮ ದಾದಾಪ್ಪ ನಮ್ಮ ಜೀವನ್ ಮುಕ್ತ ಅಭಿ ಈ ಶರೀರ ಸೈತನೇ ಎದ್ಬೋಕ ಮುಕ್ತ ಆಪುನತಿ ಈ ಶರೀರಡೆ ಮುಕ್ತ ಅದು ಬಿಡ್ಪ ನಮ್ಮ ಅವೇ ಇದಕ್ಕೋಸ್ಕರ ತೆರಿಯೋಡು ಪನ್ಪನೆ ಅಂಚದ ನೆಕ್ಸ್ಟ್ ಈ ಶ್ಲೋಕ ನಮ್ಮ ಪನ್ಕ ಪಣ ಭಾಗವತಮ್ದು ಒಂಜೊಂಜಿ ಶ್ಲೋಕಲ ಆತ್ತು ಶ್ರೇಷ್ಠವಾಯಿನ ಅವೇ ಭಾಗವತಮ್ದ ಶ್ಲೋಕ ಏತ್ತು ಶ್ರೇಷ್ಠವಾಯಿನ ಪಣ ಭಾಗವತಮ್ದ ವಿಚಾರ ಉಂಡತೆ ಪಂಡ ಮಾತೆರ್ಲಿ ಇದು ಭಗವಂತನ ಅವತಾರ ಅನಂತ ಶೇಷ ಅದೇ ಪುರಾಣದ ಕತೆ ಬರ್ಪುಂಡು. ಅನಂತ ಶೇಷ ಭಗವಂತಲ ಕೇನ್ವೇರು ಪರಂಪರೆ ಉಂಟು. ನೆಕ್ ದುಂಬೆ ಅಧ್ಯಾಯಡಿ ಇದನ್ನು ಪನ್ಪೇರು ಈ ಪರಂಪರೆ ಕೇನುನ ವಿಚಾರ ಅಂಚ ಭಾಗವತಂ ನಮ್ಮ ಇಂಚ ಕೇನೋಡನ್ ಭಾಗವತಡೆ ಪಂತೇರು ಅವೆ ಎತ್ತು ಶ್ರದ್ಧಾಭಕ್ತಿ ನಮಕೇನ್ವಾ ವಿಷಯನ ತೆರೆಯೋನೇರೆ ಪ್ರಯತ್ನ ಮನ್ಪ ನಮ್ಮ ಸಂಪೂರ್ಣ ಬಿಡುಗಡೆ ಅಪ್ಪಗೆ ಶೃಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯಾ ವಿಮುಚ್ಯತೆ ನರಃ ವಿಮುಚ್ಚೇ ನರಃ. ಶೃಣ್ವನ್ ಕೇನ್ವೇರು ಪಠನ್ ಇದೇನು ಪಠನ ಮನ್ಪರು ಒಂಜೊಂಜಿ ಶ್ಲೋಕಲ ಆತು ಮಹತ್ವಪೂರ್ಣವಾಯಿನ ಶ್ರೀಮದ್ ಭಾಗವತಂದ ಪದ್ಮಪುರಾಣದ ಬರ್ಪುಣಿ ಚರ್ಚೆ ತುಲೆ ಬೊಂಡು ತೋಜಾವೆ ಮಾತೆರೆಗ್ಲ ದಾದಾಪುಂಡು ಶಿವಜಿ ಈ ಪಾರ್ವತಿಗೆ ಪೂರ ಒವೆನ್ ತೆರಿಪಾರ್ ಪಂಡ ಭಗವದ್ಗೀತೆದ ಮಹಾತ್ಮೆನ್ ಪನೋನ್ ಪೋಪೇರು ತುಲೆ ತೋಜಾವೆ ಸುಮಾರು ಪದ್ಮಪುರಾಣ ಪಂಡ ಬಾರಿ ಮಲ್ಲ ಅಂಚ ತುಲೆ ಮುಲ್ಪ ಏಕಾದಶಿತ ಮಹಿಮೆ ಉಂಡು ಸುಮಾರು ವಿಚಾರನ್ ತೆರಿಪಾವೆರು ಅಂಚ ತೆರಿಪಾಯಿನ ಹಿಡ್ದು ಬೊಕ್ಕ ಆರು ದಾದ ಪನ್ಪೇರು ಪಂಡ ನೆತ್ತ ಮಹಿಮೆ ಪನ್ಪೇರು ಒಯ್ತ ಪಂಡ ಭಗವದ್ಗೀತೆದ ಪಂಡ ಭಗವದ್ಗೀತೆ ಏತು ಶ್ರೇಷ್ಠವಾಯಿನ ಪಂಡ ಒಂಜೊಂಜಿ ಅಧ್ಯಾಯಗ ಒಂಜೊಂಜಿ ಮಹಿಮೆನ್ ಪನ್ಪೇರು ಅವೇ ಒಂಜೊಂಜಿ ಅಧ್ಯಾಯದ ಮಹಿಮೆಲ್ಲ ಪನೊಂದು ಪೋಪೇರು ತುಲೆ ಸುಮಾರು ಒಂಜಿ ವಿಷಯ ಅಂದತ್ತು ಪನ್ಪುನೆ ಮಸ್ತ್ ವಿಚಾರನು ಪದ್ಮಪುರಾಣ ತೆರಿಪಾವುಂಡು ಪಂಡ ಏತ್ತು ಸುಮಾರು 700 ಎಬೌವ್ ಚಾಪ್ಟರ್ಸೇ ಉಂಡು ಅವೇ 700 ಎಬೌವ್ ಚಾಪ್ಟರ್ಸೇ ಉಂಡು ಪದ್ಮಪುರಾಣ ಅಂಚದು ಸುಮಾರು ವಿಚಾರನ ತೆರಿಪಾಯಿನ ಬೊಕ್ಕ ಏನು ಜಸ್ಟ್ ಗೊತ್ತಾಯರೆಗೋಸ್ಕರ ಸ್ವಲ್ಪ ತೋಜಾವೆ ಪಣ ಭಾರಿ ಪೊರ್ಲುದ ವಿವರಣೆ ಐಟು ಉಂಡತೆ ಬೇತೇರ್ಲ ಪನ್ಪುನೆ ಆತ ಪಾರ್ವತಿಯೇ ಪನ್ಪೇರು ತುಲೆ 179 ಅಧ್ಯಾಯದ ಗೀತಾ ಮಹಾತ್ಮೆ ಸುರುತ ಅಧ್ಯಾಯದ ಮಹಿಮೆ ಇಂಚ ಮಹಿಮೆದ ಅಧ್ಯಾಯ ತುಲೆ ಒಂಜೊಂಜಿ ಅಧ್ಯಾಯಗ ಒಂಜೊಂಜಿ ಮಹಿಮೆ ಉಂಡು ಅಜದ ಗರುಡ ಪುರಾಣ ಬೇತೆ ಶಾಸ್ತ್ರಡ್ ಪೂರ ಪನ್ಪೇರು ಭಗವದ್ಗೀತೆ ನಮ್ಮ ಡೈಲಿ ಕೇನೋಡಿಗೆ ಅಂಚದ ಇಂಚ ಪನ್ನೆಡ್ದು ಬೊಕ್ಕ ತುಲೆ ಲಾಸ್ಟ್ಡ್ ಬರ್ಪುನನೆ ನೆಕ್ಸ್ಟ್ ಪದ್ಮಪುರಾಣಡ್ ಭಗವದ್ಗೀತೆದ ಮಹಿಮೆ ಅಂಚ ಫಸ್ಟ್ ಅಧ್ಯಾಯ ಇಡ್ತುಲೆ ದಾದ ಪನ್ಪೇರು ಮಾತೆರೆಗ್ಲ ತೋಜಾವೆ ಡೈರೆಕ್ಟ್ ಬೇತೇರ್ಲ ಕೇನುನೆತ್ತು ಸುಮಾರು ಅಧ್ಯಾಯ ಉಂಡು ಅಂಚದ ಮುಲ್ಪ ಮಾತೆರೆಗ್ಲ ತೋಜು ಅದೇ ಪದ್ಮಪುರಾಣ ಉತ್ತರಾಖಂಡಡ್ ಅವೇ ಪಂಡ ಈ ಭಾಗವತಂದ ಮಹಿಮೆನು ಬಾರಿ ಪೊರ್ಲುಡ್ ಪನ್ಪೇರು ಅಂಚದ 189 ಅವೇ 89 ಅಧ್ಯಾಯಡ್ ಪಾರ್ವತಿ ಕೇಂಡರಿಗೆ ತುಲೆ ಮಾತೆರೆಗ್ಲ ತೋಜು ಅದೇ ತೋಜಾದ ಪಂಡರ ಅಗಲೆಜ್ ಅದೇ ಮುಲ್ಪ ಶ್ಲೋಕಲ ಉಂಡು ಪಂಡಾರ್ ಪಾರ್ವತಿ ಉವಾಚ ದೇವದೇವ ಮಹಾದೇವ ಸರ್ವಜ್ಞ ಸಕಲಾರ್ಥದ ಕೃಪಾಮಾಯಿ ಪರಾಂ ಕೃತ್ವ ಯತ್ರಿಚ್ಛೆ ತದಸ್ವಮೇ ಅಂಚದ ಪಾರ್ವತಿ ಪನ್ಪೇರು ಶಿವಜಿಡ ದೇವದೇವ ಮಹಾದೇವ ಸರ್ವಜ್ಞ ಸಕಲ ವಿಷಯದ ಅರ್ಥನ ತೆರಿನ ಆಯ್ನ ಏ ಸ್ವಾಮಿಯೇ ಎಂಡ ದಯದೀದು ಯಾನು ಕೇನು ನೇನು ಪಲ್ಲೆ ಎಂದು
यानी इड ಒಂಜಿ ಕೇನ್ಬೆ ಐನ್ ಪನ್ಲೆ ದಾಯಪಂಡ ಮಸ್ತಾಯಿನ ಆಶ್ಚರ್ಯವಾಯಿನ ಅರ್ದು ಕೂಡ ಗೀತದ ಮಹಿಮೆನ್ ಕೇಂಡೆ ಇರ್ ಪಂಡರ್ ಇಂಕ್ ಭಗವದ್ಗೀತದ ಒಂಜೊಂಜಿ ಅಧ್ಯಾಯದ ಮಹಿಮೆನ್ ಪಂಡಾರು ಐಡ್ದು ಇಂಕ್ ಮಸ್ತ್ ದೇವಡ ಭಕ್ತಿ ಪುಟ್ಟುದು ಅದೇ ಇಂಕ್ ದೇವರ ಮಿತ್ ಮಸ್ತ್ ಭಕ್ತಿ ಬೈದನ್ ಕೃಷ್ಣನ ಮಿತ್ ಉತ್ತಮವಾಯಿನ ಶ್ರೀಕೃಷ್ಣನ ಕಥೆನ ಕೇನೋಡು ಐನ್ ಪನ್ಲೆ ಅಂತ ಪನ್ಪೇರು ಹೆಂಗೆ ಕೃಷ್ಣನ ಬಗ್ಗೆ ಕೇನೋಡು ಕೃಷ್ಣನ ಉತ್ತಮವಾಯಿನ ಕಥೆನ ಕೇನೋಡು ಒಂದು ಐಟ್ ಆರ್ ಫಸ್ಟ್ ಪಾಯಿಂಟ್ ಔಟ್ ಮನ್ಪುನ್ನೆ ತುಲೆ ಮುಲ್ಪ ಭಾಗವತಂ ಪದ್ಮಪುರಾಣ ಪನ್ಪುನೆ ತುಲೆ ಪುರಾಣೇಚು ಸರ್ವೇಷು ಶ್ರೀಮದ್ ಭಾಗವತಂ ಪರಂ ಶ್ಲೋಕ ತೋಜುನತೆ ಮಾತೆರಿಗ್ಲ ಯತ್ರ ಪ್ರತಿಪದಂ ಕೃಷ್ಣೋ ಗೀಯತೆ ಬಹುದರ್ಶಿಭಿಃ ಸ್ಪಷ್ಟವಾದ ಪನೊಂದುಲೆ ಯತ್ರ ಪ್ರತಿಪದಂ ಕೃಷ್ಣೋ ಗೀಯತೆ ದಾದಪನೊಂದುಲೇರು ಪುರಾಣಲೇಡ್ ಪುರ ಶ್ರೀಮದ್ ಭಾಗವತಂ ಉತ್ತಮವಾಯಿನ ಐತ ಒಂಜೊಂಜೆ ಶ್ಲೋಕಡ್ಲ ಕೃಷ್ಣನ ವರ್ಣಿಸವೆರನ್ ಒಂಜೊಂಜೆ ಶ್ಲೋಕಡ್ಲ ಐತ ಮಹಿಮೇನ ಐತ ತತ್ವನ ಇತಿಹಾಸದೊಟ್ಟಿಗೆ ಎಂಕ ಪಲ್ನೇಂದು ತುಲೆ ತನ್ ಮಹಾತ್ಮ್ಯಂ ತತ್ವಂ ಸೇತಿಹಾಸಂ ವಧಾದುನಾ ಐನ್ ಎಂಕ ಪಲ್ನೇಂದು ಯಾಕೆ ಶಿವಜಿ ಭಾರಿಂದು ಆಪುಂಡು ಅದೇ ಅಂಚದ ಪೂರೆಲ್ನ ಬುರ್ದು ಸನ್ಯಾಸಿಯಾರೆ ಕೈತಡಿ ಬರೋದು ಪುನಃ ಕೆಲಸನ್ ಮಂತುಪ್ಪುನ ಶುಕನ್ ತೂದು ಪಂಡ ಇದೇನು ವ್ಯಾಸರ್ನ ಮಗನ ಕಥೆನ ಇದು ಅರ್ಪನೆರೆ ಸ್ಟಾರ್ಟ್ ಮನ್ಪೇರು ತುಲೆ ಬುದ್ಧಿವಂತೆ ಕಥೆನ ಕೇನು ನೆಟ್ ಆಸಕ್ತೆ ಆಯ್ನ ಶೌನಕ ನೈಮಿಷಾರಣ್ಯಡ್ ಕುಳುದಿಪ್ಪುನ ಸೂತೆರೆಂತೂದು ನಮಸ್ಕರಿಸದು ಇಂಚ ಪಂಡೇರು ಅಂಚದ್ ಬುದ್ಧಿವಂತೆರೆ ಏರ್ಪಂಡ ದೇವರನ ಕತೆ ಕೇನು ನೆಟ್ಟು ದೇವರನ ವಿಷಯ ತೆರಿಯುನೇಟೇರ್ ಆಸಕ್ತಿ ತೋಜವರ ಅಕ್ಲು ಬುದ್ಧಿವಂತೆರೆಂದು ಶಾಸ್ತ್ರ ಪನ್ಪೇರು ಓಕೆ ಅಂಚದ್ ನಮ್ಮ ಇತ್ತೆ ಈ ಒಂಜಿ ಶ್ಲೋಕನ ತೂಕ 15 ತಪಂಡ ಒಂಜಿ ಶ್ಲೋಕಗಳ ಆತ ಮಹಿಮೆ ಉಂಟು ಬೇತು ಪುರಾಣ ಪನ್ಪನೆ ಭಾಗವತದ ಮಹಿಮೆನು ಭಾಗವತ ತೂಂಡ ಬೇತು ತೂವೊಡುಂದ್ಲೆ ಹೆಜ್ಜಿಗೆ ಅಣ್ಣ ಕೆಲವರಿಗೂ ರೆಫರ್ ಮನ್ಪೆರೆಗೋಸ್ಕರ ತೋಜ ಓಡಾಪುನತೆ ಓಲ್ ಪಂತೇರು ಕೆಲವರಿಗೆ ಅವು ಪುನಃ ಅಪ್ಪ ತೋಜದಾನಾಗ ಹಾಕ್ಲೆ ಮಾನ್ವೇರು ಕರೆಕ್ಟ್ ಕನ್ಫರ್ಮ್ ಅದೇ ಪ್ರೂಫ್ ಬೋಡಾಪುಂಡು ಅದೇ ನಮ್ಗೆ ಪ್ರೂಫ್ ಉಂಡು ಶಾಸ್ತ್ರನೇ ಪ್ರಮಾಣ ಅದೇ ವೇದವ್ಯಾಸರು ಪುರಾಣನ್ ಮಾತ ರಚನೆ ಮಂತ್ರ ಪೂರ ಪಂತೇರು ಅಂಚದ ಇತ್ತೆ ನಮ್ಮ ಈ 15ನೇ ಶ್ಲೋಕ ರಿಸೈಟ್ ಮನ್ಪುಗ ಅದಾದ ಪನ್ಪೇರು ನಾನು 3 ಸರಿ ಪನ್ಪೇವೆ ಮನ್ಯಮಾನ ತದಾತ್ಮಾನಂ ಅನಷ್ಟ ನಷ್ಟವತ್ ಮೃಷಃ ನಷ್ಟೇ ಅಹಂಕಾರಿಣಿ ದೃಷ್ಟ್ವಾ ನಷ್ಟವಿತ್ತ ಇವ ಆತುರ ಮನ್ಯಮಾನ ತದಾತ್ಮಾನಂ ಅನಷ್ಟ ನಷ್ಟವತ್ ಮೃಷಃ ನಷ್ಟೇ ಅಹಂಕಾರಿಣಿ ದೃಷ್ಟ್ವಾ ನಷ್ಟವಿತ್ತ ಇವ ಆತುರ ನಾನು ಅವರ ಪನ್ಪೆ ಬೊಕ್ಕ ಮಾತೆಲ್ಲ ಶ್ಲೋಕ ಪನ್ನೆ ಇತ್ತೇನೆ ತುಯ್ಯ ಅದೇ ಶಿವಜಿಯ ಒಂದು ಪಾರ್ವತಿಯ ಪನ್ಪೇರು ಭಾಗವತ ಪುರಾಣಡ್ ಪುರ ಶ್ರೇಷ್ಠ ಆಯ್ತ ಒಂಜೊಂಜು ಶ್ಲೋಕಲ ಭಗವಂತನ ಗುಣಗಾನ ಮನ್ಪುನು ಅಂದ್ರೆ ಒಂಜಿ ಶ್ಲೋಕಲ್ನ ನಮ್ಮ ಶ್ರದ್ಧೆಡ್ ಪಂಡ ಯಾವನು ನಮ್ಮ ಮಿತ್ತು ಆಯ್ತ ಪ್ರಭಾವ ಬೂರುಂಡೆ ಅವೇ ಮನ್ಯಮಾನ ತದಾತ್ಮಾನಂ ಅನಷ್ಟ ನಷ್ಟವತ್ ಮೃಷಃ ನಷ್ಟೇ ಅಹಂಕಾರಿಣಿ ದೃಷ್ಟ ನಷ್ಟವಿತ್ತ ಇವ ಆತುರ ಮಾತೆಲ್ಲ ಶ್ಲೋಕ ಪನ್ನೆವೆ ಹರೇ ಕೃಷ್ಣ ಮಾನ್ಯಮಾನ ಅಹಂಕಾರಣೆ ಇವಾತುರ ನ್ಯಮಾನ ನ್ಯಮಾನ ತದಾತ್ಮನ ನಷ್ಟವ
ಮನ್ಯಮಾನ ತದಾತ್ಮಾನಂ ಅನಷ್ಟಾನಷ್ಟವತ್ ಮೃಷಃ ನಷ್ಟೇ ಅಹಂಕಾರಿಣಿ ದ್ರಷ್ಟ ನಷ್ಟವಿತ್ತ ಇವ ಆತುರ. ಮನ್ಯಮಾನ ಯೋಚಿಸ ಒಂದು, ತದ ಅಪಗ ಆತ್ಮಾನಂ ತನನು ಅನಷ್ಟ ನಷ್ಟವಾದಿತ್ತಂಡಲ ನಷ್ಟವಾಯ್ಜಿಂಡಲ ನಷ್ಟವತ್ ನಷ್ಟ ಆದಿಪ್ಪುನಂಚೆನೆ ಮೃಷ ಅಸತ್ಯವಾದ ನಷ್ಟ ಅಹಂಕಾರಿಣಿ ಅಹಂಕಾರದ ನಾಶಡ್ದು ದ್ರಷ್ಟ ತೂಪುನಾಯೆ ನಷ್ಟವಿತ್ತ ಕಾಸನ ಕಲೆಯೊಂದಿಪ್ಪುನಾಯೆ ಇವ ಪನ್ಪುನಂಚೆನೆ ಆತುರ ದುಃಖಿತ ಅದು ಅಂಚದು ಕಪಿಲ ಭಗವಂತ ಪನ್ಪೇರ್ ಮುಲ್ಪ ಜೀವಿ ದ್ರಷ್ಟಾರನಂಚೆನೆ ತನ್ನ ಅಸ್ತಿತ್ವನು ಸ್ಪಷ್ಟವಾದ ಅನುಭವಿಸೋಲಿ ಆಂಡ ಗಾಢ ನಿದ್ರೆಡ್ ಅಹಂಕಾರ ಅದೃಶ್ಯವಾಯಿನ ಕಾರಣಡ್ದು ತನ್ನ ಸಂಪತ್ತನ್ನು ಕಲೆಯೊಂದು ದುಃಖಿತಾಯನ ವ್ಯಕ್ತಿ ತನ್ನನೇ ಕಲೆಯೊನ್ನೆ ಪನ್ಪುನಂಚೆನೆ ಭಾವಿಸವನಂಚೆನೆ ಜೀವಿ ತನಗೆ ನಷ್ಟವಾಯಿನ ಇಂಚಿನ ಪಂಡದು ತಪ್ಪಾದ ತಿರಿಯೋನ್ಬೆಗೆ ನಷ್ಟಾಯಿನ ಇಂಚಿನ ಪಂಡದು ತಪ್ಪಾದ ತಿರುಗರುವೆ ಪಂಡ ಮುಲ್ಪ ಪ್ರಭುಪಾದ ಪನ್ಪೆರು ಅಜ್ಞಾನ ಮಾತ್ರ ಜೀವಿ ತಾನೇ ನಷ್ಟವಾಯಿನಂಚಿನೇ ತಿರಿಯೋನ್ಬೆಗೆ ಪಂಡ ఆయన ದುಃಖ ಕಾರಣ ಬೇತದಾಲತ್ತ ಅಜ್ಞಾನ. ಇದನ್ನು ಕೃಷ್ಣ ಸ್ಪಷ್ಟ ಪನ್ಪೇರು ಭಗವದ್ಗೀತಾಡು ಅವೇ ಪಂಡ ಆಯ ದಿಗ್ಭ್ರಮೆಗೆ ಬೂರ್ಯರೆ ಜೀವನಡು ಉಂಡತೆ ಗೊಂದಲ ಆಯರೆ ಕಾರಣ ಮೈನ್ ಎಂಚಿನ ಪಂಡ ಅಜ್ಞಾನ ಅವೇ ನಮ್ಮ ಅಜ್ಞಾನದ ಪಿದೈ ಬರೋಡು ಒಂದು ಶಾಸ್ತ್ರ ಭಾರಿ ಸ್ಪಷ್ಟವಾದ ಪನ್ಪು ನಮ್ಮ ಅಜ್ಞಾನದ ಪಿದೈ ಬತ್ತುಜಿಂದ ನಮ್ಮ ಈ ದುಃಖಡು ಬರುವ ತುಲೆ ಅಂಚದ್ದು ಭಗವಂತ ಪನ್ಪೇರ್ 5ನೇ ಅಧ್ಯಾಯಡು ತುಲೆ ಭಗವಂತ ಏರ್ನ ಪಾಪಲ್ನ ಪುಣ್ಯಲ್ನ ಸ್ವೀಕಾರ ಮನ್ಪುಜರೆ ಆಂಡ ದೇಹಸ್ಥ ಜೀವಿಲನ ನಿಜವಾಯಿನ ಜ್ಞಾನನ ಅಜ್ಞಾನ ಮುಚ್ಚಿನೇರ್ದವರ ಆಯ್ ದಿಗ್ಭ್ರಮೆಗೆ ಬೂರ್ಬೆ 5ನೇ ಅಧ್ಯಾಯದ 15ನೇ ಶ್ಲೋಕಡು ಸ್ಪಷ್ಟವಾದ ಪನ್ಪೇರ್ ಭಗವಂತ ಅಜ್ಞಾನೇನಾವೃತಂ ಜ್ಞಾನಂ ತೇನ ಮುಹ್ಯಂತಿ ಜಂತವಃ. ದೇಹಸ್ಥ ಜೀವಿಲನ ನಿಜವಾಯಿನ ಜ್ಞಾನನ ಅಜ್ಞಾನ ಮುಚ್ಚಿನೇರ್ದವರ ಆಯ್ ಜೀವನಡು ಕನ್ಫ್ಯೂಷನ್ ಗೊಂದಲ ಐಕ್ ಬೂರುನೆಗೆ ಬೇತೆ ಕಾರಣ ಇಜ್ಜಿಗೆ ಅಂಜ ಮುಲ್ಪಲ್ಲ ನಮ್ಮ ಅರ್ಥವಂತಲಿ ಪ್ರಭುಪಾದ ನಮ್ಮ ಕವೆನೇ ತೆರಿಪಾವೆರು ಅಜ್ಞಾನಡ್ ಮಾತ್ರ ಜೀವಿ ತಾನೇ ನಷ್ಟ ಆಯ್ನಂಚಿನೆ ತೆರುವೆ ಜ್ಞಾನನ ಪಡೆಯ ನಂತರ ತನ್ನ ಶಾಶ್ವತ ಅಸ್ತಿತ್ವದ ನೈಜ ಸ್ಥಿತಿಗೆ ಬಂದಾಗ ತಾನು ನಷ್ಟ ಆದಿಜ್ಜಿ ಪನ್ಪುನೇನು ಆಯೆ ಅನುಭವಿಸವೇ. ಒಂಜಿ ಸಮರ್ಪಕವಾಯಿನ ಉದಾಹರಣೆನು ಮುಲ್ಪ ಕೊರೆರಾತನ್ ನಷ್ಟವಿತ್ ಇವಾತುರ ಮಸ್ತ್ ಕಾಸನ ಕಲೆಯನ್ನ ವ್ಯಕ್ತಿ ತಾನೇ ನಷ್ಟ ಆಯ್ನಂಚೆನೆ ಚಿಂತಿಸವೇ ಆಣ ನಿಜವಾದ್ಲ ಆಯ ನಷ್ಟ ಆದಿಪ್ಪುಜೆ ಆಯನ ಕಾಸು ಮಾತ್ರ ನಷ್ಟ ಆದಿಪ್ಪುನೆ ಅಂಚದ ಕಾಸಡ್ ಮಗ್ನ ಆಯ್ನೆಡ್ದವರ ಇಜಿನ ಧನಾಭಿಮಾನಡ್ದು ಆಯನೇ ನಷ್ಟ ಆಯ್ನಂಚೆನೆ ತಿರುವೆ ಅಂಚನೆ ಜಡನ ನಮ್ಮ ಕಾರ್ಯಕ್ಷೇತ್ರ ಪಂಡದು ತಪ್ಪಾದು ಗುರುಸಿಸನಗ ನಮ್ಮ ನಿಜವಾದ್ಲ ನಷ್ಟ ಆದಿಜ್ಜಿಂಡಲ ನಷ್ಟ ಆಯ್ನಂಚೆನೆ ನಮ್ಮ ಯೋಚಿಸವ ಅಂಚದ ವ್ಯಕ್ತಿ ತಾನು ಭಗವಂತನ ಶಾಶ್ವತ ಸೇವಕ ಪನ್ಪುನ ಶುದ್ಧ ಜ್ಞಾನದ ಜಾಗೃತ ಆಯ್ನ ಕೂಡಲ್ ನಮಗೆ ಯಾಪ ಈ ದೇವರನ ಶಾಸ್ತ್ರದ ಜ್ಞಾನ ಪ್ರಾಪ್ತಿ ಆಪುಂಡು ನಮ್ಮ ಪೂರ ಗೊಂದಲರ್ದು ಬಿಡುಗಡೆ ಅಪ್ಪ ಅವೇ ಆಯನ ನೈಜ ಸ್ಥಿತಿ ಪುನರುಜ್ಜೀವನಗೊಳ್ಳುಂಡ ಐಕೋಸ್ಕರ ಕೇನೋಡು ಪನ್ಪುನೆ ಇದ ಕೇನೂನ ಮಹತ್ವನ್ ಪನ್ಪೇರ್ ಭಾಗವತముడు ಉಂಡತೆ ಮಾತೆರ್ಲ ಅವೇ ಇನಿಪೋದು ಭಾಗವತ ಓಪನ್ ಮಂತದ 5 ಶ್ಲೋಕ ತುಲೆ 2ನೇ ಅಧ್ಯಾಯ 1ನೇ ಸ್ಕಂದದ 2ನೇ ಅಧ್ಯಾಯದ ಪುದರೆ ಡಿವಿನಿಟಿ ಆ್ಯಂಡ್ ಡಿವೈನ್ ಸರ್ವಿಸ್ ದೈವತ್ವ ಬೊಕ್ಕ ದೈವಿ ಸೇವೆಂದು 17, 18, 19 ಇರುವ 21 ಈ 5 ಶ್ಲೋಕ ತುಲೆವೆ ಕ್ಲಿಯರ್ ಆಪು ಮಾತೆಲ್ಲ ತುಲೆವೆ ಹೋಮ್ವರ್ಕ್ ಅವೇ ಮಾತೆರೆಗ್ಲ ಫಸ್ಟ್ ಕ್ಯಾಂಟೋ 2nd ಚಾಪ್ಟರ್ ವರ್ಸ್ ನಂಬರ್ 17 to 21 5 ಶ್ಲೋಕ ತುಲೆವೆ ಪುರ್ಲುಡು ಅವಾಗ ಗೊತ್ತಾಪನು ನಮ್ಮ ಇದನ್ನ ಅರ್ಥ ಮಂತೊಂಡ ನಮ್ಮ ನೈಜ ಸ್ಥಿತಿ ನನ್ನ ಪುನರುಜ್ಜೀವನಗೊಳ್ಳುಂಡು ಜೀವಿ ಯಾಪಗ್ಲ ನಷ್ಟ ಆಪುಜೆ ಗಾಢ ನಿದ್ರೆಡ್ ತನ್ನ ವ್ಯಕ್ತಿತ್ವನ ಮರೆತನಾಗ ಆಯೆ ಕನಕ್ಲೆಡ್ ಮಗ್ನಾಪೆ ಬೊಕ್ಕ ಆಯನ ತನ್ನನ್ನು ಬೇರೆಯವರ ವ್ಯಕ್ತಿ ಪಂಡದು ಇಜಿಂದ ಯಾ ನಷ್ಟ ಪಂಡದು ನಷ್ಟ ಆಯ ಪಂಡದು ತೆರಿಯೋನೊಲಿ ಆಯನ ನಿಜವಾದ್ಲ ಆಯನ ವ್ಯಕ್ತಿತ್ವ ಅಚ್ಚಲಿ ಅಂದೆ ಇಪ್ಪುಂಡು
ನಷ್ಟಗೊಳ್ಳುನ ಈ ಕಲ್ಪನೆ ಅಹಂಕಾರದ ಕಾರಣದ್ದೇ. ಯಾನ್ ಭಗವಂತನ ಶಾಶ್ವತ ಸೇವಕ ಪಂಡದು ಎಚ್ಚೆತ್ತದ ಕೊಲ್ಲು ನಾಡೆ ಮುಟ್ಟ ಆಯೆ ದುಂಬು ಪೋಪೆ ಅವು ದುಂಬು ಪೋಪುಂಡು ಅಂಡ ಪರಮಪ್ರಭುನೊಟ್ಟಿಗೆ ಐಕ್ಯವಾಪುನ ಮಾಯಾವಾದಿ ದಾರ್ಶನಿಕ ಕಲ್ಪನೆ ಅಹಂಕಾರಡ್ ನಷ್ಟಗೊಳ್ಳುನ ನನೊಂಜಿ ಚಿಹ್ನೆ ಆದೊಂಡು ತಾನೇ ಪರಮಪ್ರಭು ಪಂಡದು ಒರಿಯೇ ತಪ್ಪಾದ ಪನುಲಿ ಆಂಡ ಆಯೆ ನಿಜವಾದ್ಲ ಅಂಚೆ ಇಪ್ಪುಜೆ ಇಂದು ಜೀವಿನ ಮಿತ್ ಮಾಯದ ಪ್ರಭಾವದ ಲಾಸ್ಟ್ದ ಪಾಶಾದುಂಡು. ಪರಮಪ್ರಭುನೊಟ್ಟಿಗೆ ತಾನು ಸಮಾನ ಪಂಡದು ಯೋಚಿಸವನ ಇಜಿನ ಯಾನೇ ಸ್ವಯಂ ಪರಮಪ್ರಭು ಪಂಡ ಚಿಂತಿಸವನ ಅಹಂಕಾರ ನಿಮಿತ್ತ ಆದುಂಡು ಪಂಡ ನೆತ್ತೊಂತೆ ಡೀಟೇಲ್ ಚರ್ಚೆ ನಮ್ಮ ಎಲ್ಲದ ಕ್ಲಾಸಡ್ ಮನ್ಪುಗವೆ. ನಾನು ಒಂಜಿ ಶ್ಲೋಕ ಉಂಡು ಈ ವಿಷಯ ಆಯ್ತು ಒಟ್ಟಿಗೆ ಪಣ ನಮ್ಮ ಎಂಚ ಈ ಜಗತ್ತು ಬರ್ಪ ಎಂಚ ಬತ್ತದ ತಿಕ್ಕದು ಬರುವ ಭಗವದ್ಗೀತೆ ಭಾಗವತಂ ರಡ್ಡೆತ ಬೇಸಡ್ ನಮ್ಮ ಎಲ್ಲದ ಕ್ಲಾಸಡ್ ಫುಲ್ಲು ಡಿಸ್ಕಷನ್ ಮನ್ಪುಗ. 13ನೇ ಅಧ್ಯಾಯ ಭಗವದ್ಗೀತೆ, 14ನೇ ಅಧ್ಯಾಯ ಭಾಗವತಂ 1ನೇ ಸ್ಕಂದ 7ನೇ ಅಧ್ಯಾಯ ಆಯ್ತ ಪೂರ ಡಿಸ್ಕಷನ್ ಉಂಡು. ಬಾರಿ ಫುಲ್ಲು ಡೌ ತೆರಿಪಾದ ಕೊರ್ಪುಣ ಐತ ವಿಷಯ ನಮ್ಮ ಎಲ್ಲದ ಕ್ಲಾಸಡ್ ಚರ್ಚೆ ಮನ್ಪುಗವೆ. ಇಡೀಗ ನಿನ್ನಿತ ಕ್ಲಾಸ್